नित्यं भागवत सेवया क्लिप डालने का जैसा भगवती क्लिप वैसा उत्तम श्लोके भक्तिर्भवति नैष्टिकी भक्तिर्भवति नैष्ठिकी। हरे कृष्ण प्रभु हरे प्रभु हरे कृष्ण हरे ಮಾತೆರೆಗ್ಲ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ನಮಸ್ತೆ. ಶ್ರೀ ಚೈತನ್ಯ ಚರಿತಾಮೃತದ ಮೂಜನೇ ಅಧ್ಯಾಯದ ಮೂಜನೇ ಅಧ್ಯಾಯದ 52ನೇ ಶ್ಲೋಕಡು ಅಂಚನೆಟ್ಟು ಪಂಡ ಈ ಅಧ್ಯಾಯ ನಮಗೆ ತೆರಿಪವನೆ ಪಂಡ ಚೈತನ್ಯ ಮಹಾಪ್ರಭುನ ಅವತಾರಗ ಬಾಹ್ಯ ಕಾರಣ ಎಂಚಿನ ಮತ್ತಾನು ಐನ ಈ ಅಧ್ಯಾಯದ ತೆರಿಪವಂದ್ರೆ ಅಂಚ ನಮ್ಮ ಕೋಡೆ ಶ್ಲೋಕದು ಯಾಲ್ತ ಇನ್ನಿತ ಕ್ಲಾಸ್ ನಮ್ಮ ಕಂಟಿನ್ಯೂ ಮನ್ಪುವೆ ಅನ್ನೋ ಒಂದು ಶೇರ್ ಮನ್ಪೇವೆ ಅಂಚ ನಮ್ಮ ಹರೇ ಕೃಷ್ಣ ಅಂಚ ಈ ಶ್ಲೋಕ ನಮ್ಮ ಕೊಡೆ ತೊಗೊಂಡಿತ್ತು ಭಾಗವತಡು ಬರ್ಪುನ ಶ್ಲೋಕ ಅಂಚ ಚೈತನ್ಯ ಮಹಾಪ್ರಭು ಇಂಚ ಕೃಷ್ಣ ಅಂಚದ ಐನ್ಲ ನಾವು ನೆಕ್ಕದ ದುಂಬುದ ಅಧ್ಯಾಯ ನಮ್ಮ ಕಲ್ತಿತ್ತ ಅಂಚದೊಂದು ಈ ಅಧ್ಯಾಯ ಬಾಹ್ಯ ಕಾರಣ ಇಂಚ ನಾವು ನೆಕ್ಸ್ಟ್ ಬರ್ಪು ಅದ್ವೈತ ಆಚಾರ್ಯರ ಗಂಗಾಜಲ ಬೊಕ್ಕ ತುಳಸಿ ಇರ್ದು ಶಾಲಿಗ್ರಾಮ ಶಿಲೆನ್ ಪೂಜೆ ಮಂತದ್ದು ಭಗವಂತರ ಪ್ರಾರ್ಥನೆ ಮನ್ ಬೊಕ್ಕ ಚೈತನ್ಯ ಮಹಾಪ್ರಭು ಅವತಾರ ಮಂತು ಬರ್ಪನ ಅಂಚದ ಬಾರಿ ಪೊರ್ಲುದ ಶ್ಲೋಕ ಅಂಚದ ಎರಡು ಸಾರಿ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ಮಾತೆರ್ಲಿ ಶ್ಲೋಕನ್ ಪನ್ಕ ಕೃಷ್ಣವರ್ಣಂ ತ್ವಿಷಾ ಕೃಷ್ಣಂ ಸಾಂಗೋಪಾಂಗಾಶ್ರಪಾರ್ಷದಂ ಯಜ್ಞೇ ಸಂಕೀರ್ತನ ಪ್ರಾಯೇರ್ ಯಜಂತಿ ಸುಮೇಧಸಾ. ಕೃಷ್ಣವರ್ಣಂ ತ್ವಿಷಾ ಕೃಷ್ಣಂ ಸಾಂಗೋಪಾಂಗಾಶ್ರಪಾರ್ಷದಂ ಯಜ್ಞೇ ಸಂಕೀರ್ತನ ಪ್ರಾಯೇರ್ ಯಜಂತಿ ಸುಮೇಧಸಾ. ಮಾತೆರೆಲ್ಲ ಅನ್ಮ್ಯೂಟ್ ಮನ್ಪೆ ಮಾತೆರ್ಲ ಈ ಶ್ಲೋಕನ ರಿಸೈಟ್ ಮನ್ಪ್ಲೆ. ಹರೇ ಕೃಷ್ಣ. कृष्ण वर्णं ಹರೇ ಕೃಷ್ಣ. ಭಾರಿ ಪೊರ್ಲುದ ಶ್ಲೋಕ. ಕೃಷ್ಣವರ್ಣಂ ತ್ವಿಷಾ ಕೃಷ್ಣಂ ಸಾಂಗೋಪಾಂಗಾಶಪಾಶದಂ ಯಜ್ಞೇ ಸಂಕೀರ್ತನ ಪ್ರಾಯೇರ್ ಯಜಂತಿ ಸುಮೇಧಸಾ. ಕೃಷ್ಣವರ್ಣಂ ಪಂಡ ಕೃಷ್ಣ ಕೃಷ್ಣ ಪಂಡದ ಪುನರುಚ್ಚಿಸ ಒಂದು ತ್ವಿಷಾ ಪಂಡ ಕಾಂತಿರ್ದೊಡಗೂಡ್ನ ಅಕೃಷ್ಣಂ ಕಪ್ಪಾವಂದನ ಪಣ ಸ್ವರ್ಣದ ಪಣ ಬಂಗಾರದ ಕಲರ್ದ ಸಾ ಅಂಗ ಒಡನಾಡಿಲೆನ ಸಂಗಡ ಉಪಾಂಗ ಪಣ ಸೇವಕರ್ನ ಅಸ್ತ್ರ ಆಯುಧಲು ಪಾರ್ಷದಂ ಅಂತರಂಗ ಸಹಚರ್ಯರು ಯಜ್ಞ ಇರ್ದ ಸಂಕೀರ್ತನ ಪ್ರಾಯರ್ ಪ್ರಮುಖವಾದ ಸಾಮೂಹಿಕ ಮಂತ್ರ ಪಠನ ಒಳಗೊಂಡ ಯಜಂತಿ ಅಕಲ್ ಪೂಜೆ ಮನ್ಪೆರು ಹಿ ಖಂಡಿತವಾದ್ಲ ಸುಮೇಧಸ ಪ್ರಾಜ್ಞಾವಂತರು. ತುಲೆ ಮುಲ್ಪ ಲಾಸ್ಟ್ ಒಂಜಿ ಶಬ್ದ ಯೂಸ್ ಮಂತೇರು ಸುಮೇಧಸ. ಸುಮೇಧಸ ಪಂಡ ಬುದ್ಧಿವಂತರು, ಮಸ್ತ್ ಬುದ್ಧಿವಂತರು, ವೆರಿ ಇಂಟೆಲಿಜೆಂಟ್ ಪಂಡ ಕಲಿಯುಗಡ ದಾದ ಮನ್ಪೇರು ಮಸ್ತ್ ಬುದ್ಧಿವಂತರು ಯಾಕಲೆ ಪ್ರಾಜ್ಞಾವಂತರು ಅಂತ ಪನ್ಪೇರು. ಅಂಚದ ಕೃಷ್ಣ ನಾಮನ ಸತತವಾದ ಪನ್ಪುನ ಪರಮ ಪ್ರಭುನ ಅವತಾರನು ಪೂಜಿಸ್ಯಾರ ಕಲಿಯುಗಡು ಬುದ್ಧಿವಂತರು ಮಂತ್ರ ಪಠನನು ನಡಪಾವೆರು. ಏರು ಬುದ್ಧಿವಂತರು ತುಲೆ ಕಲಿಯುಗಡು ಬುದ್ಧಿವಂತರು ದಾದ ಮನ್ಪೇರು ದೇವರನ ನಾಮನ ಮಂತ್ರ ನಾಮನ ಪಠನ ಮನ್ಪೇರಿಗೆ. ಅಂಚದ
ನೆಕ್ಸ್ಟ್ ಪನ್ಪೇರು ಆರ್ನ ಶರೀರ ಕಪ್ಪಾದಿಜ್ಜಿನ ಆರು ಸ್ವಯಂ ಕೃಷ್ಣನೇ ಆದುಲ್ಲೇರು ಪಂಡ ಇದೇನು ಸ್ಕಂದ ಪುರಾಣ ಪಂತೇರು ಅಂತ ಕೃಷ್ಣ ಬಹಿರ್ಘೋರ ಅಂತ ಕೃಷ್ಣ ಉಳ್ಳ ಹಿಡ್ದಾರ ಕೃಷ್ಣ ಬಹಿರ್ಘೋರ ಪಿದ ಹಿಡ್ದು ಘೋರ ವರ್ಣಗೆ ಬಂಗಾರದ ಕಲರ್ ಬಿತ ಪುರಾಣ ನಮಗೆ ಇದೇನು ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ಅಂತ ಕೃಷ್ಣ ಬಹಿರ್ಘೋರ ಎಲ್ಲ ನಮ್ಮ ಚೈತನ್ಯ ಚರಿತಾಮೃತಲ್ಲ ತೂವಲ್ಲಿ ಅಂಚದ ಆರ್ನ ಶರೀರ ಕಪ್ಪ ಅತ್ತನ್ಲ ಆರು ಸ್ವಯಂ ಕೃಷ್ಣನೇ ಆದುಲ್ಲೆ ಆರ್ನ ಸಹಚರ್ಯರು ಸೇವಕರು ಅಸ್ತ್ರಾಸ್ತ್ರಲೇನು ಅಂಚಿನೆ ಅಂತರಂಗದ ಜತೆ ಗಾರನೊಟ್ಟಿಗೆ ಉಪ್ಪೇರು ಪಂಡ ನಮ್ಮ ತುಲೆ ಚೈತನ್ಯ ಮಹಾಪ್ರಭು ಪಂಡ ಈ ಕಲಿಯುಗಡ ಆಯುಧ ಪತ್ತೊಂದು ಬರ್ಪುಚೆ ಆರು ಏರ್ನೊಟ್ಟಿಗೆ ಬರ್ಪೇರು ಪಂಡ ಆರ್ನ ಸಹಚರ್ಯರು ಓಕೆ ನಿತ್ಯಾನಂದ ಪ್ರಭು ಅದ್ವೈತಾಚಾರ್ಯರು ಬೊಕ್ಕ ಶ್ರೀವಾಸ್ ಠಾಕೂರ್ ಮೇಕ್ಲು ಮಾತ ಅಂಚನಮ್ಮ ಈ ಜೀವ ಗೋಸ್ವಾಮಿ ಓಕೆ ಇದೇನು ಮಾತ ಮುಲ್ಪ ವರ್ಣನೆ ಮನ್ಪೇರು ಇದೆ ನಮ್ಮ ತುಯ್ಯ ಅಂಚದ ಮುಲ್ಪ ನಮ್ಮ ನಾಮ ಐತ ಇದೇನು ಪನ್ಪೇರು ಮೂಜಿನ ಪ್ಯಾರಾಗ್ರಾಫ್ ಅಂಚದ ಕೆಲವು ವಿಷಯ ನೆಟ್ಟು ತೆರಿಪಾವೇರು ಅದು ಭಾಗವತ್ ಎಡಿನ ಸ್ಪಷ್ಟವಾದ ಪಂತೇರು ಓಕೆ ಚೈತನ್ಯ ಮಹಾಪ್ರಭು ಎಂಚ ಬರ್ಪೇರು ಮಂಚದಾರ್ನ ವರ್ಣವು ಐನ ಪಂಡೇರ ಐನ ನಮ್ಮ ತುಯ್ಯ ಅಂಚದ ಪಂಡ ಆರೇ ಭಗವಂತನ ನಾಮನ್ ಪಂಡ ಭಗವಂತನೇ ಭಕ್ತೇರ್ನ ರೂಪಡು ಬರ್ಪನೆಗೆ ದಾಯಪಂಡ ಭಕ್ತಿ ಎಂಚ ಮನ್ಪೊಡು ಕಲಿಯುಗಡ್ ಪಂಡದು ಕಲ್ಪಾಯರೆ ಪಂಡ ಭಗವಂತನೇರ್ದು ಎಡ್ಡೆ ಏರಿಲ್ಲ ಕಲ್ಪಾಯರ ಸಾಧ್ಯ ಇಜ್ಜತೆ ಭಗವಂತ ಬೆಸ್ಟ್ ಟೀಚರ್ ಅಂಚದ ಭಗವಂತನೇ ಬರ್ಪ ನಮಕ್ ಕಲ್ಪಾಯರೆಗೋಸ್ಕರ ಕಲಿಯುಗಡ್ ನಮ್ಮ ಇಂಚ ಭಕ್ತಿ ಮನ್ಪೊಡು ಪಂಡ ಯುಗ ಧರ್ಮನ ಸ್ಥಾಪನೆ ಮನ್ಪೆರೆ ಚೈತನ್ಯ ಮಹಾಪ್ರಭು ಬೈದೆ ಕಲಿಯುಗತ ಧರ್ಮ ಹರಿನಾಮ ಸಂಕೀರ್ತನ ಓಲೆ ತುವಾಡು ಹೆತ್ತು ಶಾಸ್ತ್ರ ತೋಂಡಲ್ಲ ಇಟ್ ಪೂರ ಬರ್ಪುಂಡು ಹರೇರ್ನಾಮ ಹರೇರ್ನಾಮ ಹರೇರ್ನಾಮೇವ ಕೇವಲಂ ಕಲೋ ನಾಸ್ತ್ಯೇವ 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 ಗತಿರನ್ನತ ಕಲಿಯುಗಡ ಹರಿನ ಪುದರ್ ಬುಡ್ದು ಹರಿನ ಪುದರ್ ಬುಡ್ದು ಹರಿನ ಪುದರ್ ಬುಡ್ದು ಬೇತೆ ಸಾದಿಜ್ಜಿ ಬೇತೆ ಸಾದಿಜ್ಜಿ ಬೇತೆ ಸಾದಿಜ್ಜಿ ಈ ಪೆಟ್ಟು ಲಡೈದ ಯುಗ ಕಲಹ ಯುಗ ಮಸ್ತ್ ದೆತ್ತು ಪಾಡ್ನ ಯುಗ ಓಕೆ ಐತ ಮಹಿಮೇನು ಮುಲ್ಪ ಪನ್ಪೇರು ತುಲೆ ಪ್ರಭು ಚೈತನ್ಯರಿಗೆ ಯಾಪಲ ಕೃಷ್ಣನ ಪವಿತ್ರ ನಾಮನ್ ಪಠಿಸವೇರು ಅಂಚಿನ ಆರು ಮಂತ್ರನ್ ಸಹ ವಿವರಿಸವೇರು ದಾಯಪಂಡ ಚೈತನ್ಯರೇ ಕೃಷ್ಣರೇ ಚೈತನ್ಯರೇ ಕೃಷ್ಣ ಆದುಪ್ಪುನ ಪ್ರಯುಕ್ತ ಏರು ಅರೆನ್ ಸಂಪರ್ಕಿಸಂಡಲ್ಲ ಅಕ್ಲು ಕೂಡಲೇ ಅಕ್ಲಾದೇ ಕೃಷ್ಣನ ಪವಿತ್ರ ನಾಮಾವಳಿನ ಪಠಿಸವೇರಿಗೆ ಚೈತನ್ಯ ಮಹಾಪ್ರಭು ಆತ ನೆಟ್ಟು ಪ್ರಚಾರ ಮಂತೇರು ಭಗವದ್ಗೀತೆ ಭಾಗವತಂ ಭಗವಂತನ ನಾಮದ ಮಹಿಮೆ ಅಂಚೆನೆ ಐದು ಬೊಕ್ಕ ಬಾಕಿ ದಕ್ಲೆಗೆ ಐನಾರು ವಿವರಿಸವೆ ಅಂಚದ ಆರು ಒರಿಯ ಅಲೌಕಿಕ ಕೃಷ್ಣ ಪ್ರಜ್ಞೆನ ಮನಸ್ಸುದಲೈ ಪೋಪಾವೇರು ಪಣ ಮನ ಮುಟ್ಟುನಂಚನೆ ಮನ್ಪೇರು ಚೈತನ್ಯ ಪಠಿಸೋನಾಗ ಅಂಚೆನೆ ಅಲೌಕಿಕ ಆನಂದಡ್ ಲೀನಾಪೆರಿಗೆ ಐದು ಪೂರಾ ವಿದಟ್ಲ ಇಜಿಂಡ ವ್ಯಕ್ತಿತ್ವದ ಇಜಿನ ಶಬ್ದದ ಚೈತನ್ಯರ ಪೂರ ಸಮ್ಮುಖಡ್ ಕೃಷ್ಣ ಆದ ತೋಜುವರು ಕೇವಲ ವರ ಪ್ರಭು ಚೈತನ್ಯರನ್ ತೂಂಡ ಯಾವಗೆ ಅವೇ ಕ್ಷಣಗೆ ಪ್ರಭು ಕೃಷ್ಣನ ನೆನಪು ಮನ್ಪೆರಿಗೆ ಆ ವ್ಯಕ್ತಿ ಅಂಚಾಯನೆಡ್ದು ಅರೆನ ವಿಷ್ಣು ತತ್ವ ಪಂಡದು ನಮ್ಮ ಒತ್ತೋ ನೋಡು ಬೇತೆ ಪಾತ್ರೆ ಪನ್ಪುನಾಂಡ ಪ್ರಭು ಚೈತನ್ಯರ ಸ್ವಯಂ ಭಗವಾನ್ ಕೃಷ್ಣನೇ ಅಂಚ ನೆಕ್ಸ್ಟ್ ಪಂಡ ನೆತ್ತ ಒಂಜೊಂಜ ಪದನ್ ಪ್ರಭುಪದ ಎಕ್ಸ್ಪ್ಲೇನ್ ಮನ್ಪೇರು ನೆಕ್ಸ್ಟ್ ಅರ್ನ ಪಾರ್ಶ್ವದೇರೇರು ಅರೆ ಪಂಡ ಏರೇನು ಲೆತ್ತೊಂದು ಬರ್ಪೇರು ಐನು ಮುಲ್ಪ ಪಂತೇರು ತುಲೆ ಸಾಂಗೋಪಾಂಗಾಶ್ರ ಪಾರ್ಷದಂ ಸೂಚಿಸೌನಂಚನೆ ಪ್ರಭು ಕೃಷ್ಣ ಚೈತನ್ಯರೇ ಪ್ರಭು ಕೃಷ್ಣ ಅರ್ನ ಶರೀರ ಸದಾ ಶ್ರೀಗಂಧದ ಒಡವೆಲೆಡ್ದು ಅಂಚನೆ ಶ್ರೀಗಂಧದ ಲೇಪಡ್ದು ಅಲಂಕೃತವಾದುಪ್ಪುನು ಆರ್ನ ಅತ್ಯುತ್ಕೃಷ್ಟ ಸೌಂದರ್ಯಡ್ದು ಆರ ಕಲಿಯುಗದ ಪೂರಾ ಜನಕ್ಲೆಲ್ಲ ಗೆಲ್ಪರು ಬಾಕಿದ ಅವತಾರಲೆಡ್ ಪ್ರಭು ದೈತ್ಯರನ ನಿಗ್ರಹ ಮನ್ಪೆರೆ ಕೆಲವು ವೇಳೆ
ಅಸ್ತ್ರಲೇನ ಬಲಸೊಂದಿತ್ತೇರು ಪಂಡ ಶಸ್ತ್ರನ್ ಅಸ್ತ್ರ ಶಸ್ತ್ರನ್ ಪತ್ತೊಂದಿತ್ತೇರು ಆಂಡ ಈ ಯುಗಟ್ ಭಗವಂತ ಚೈತನ್ಯರು ಮಹಾಪ್ರಭು ರೂಪಡ್ ಆರ್ನ ಸಂಪೂರ್ಣ ಆಕರ್ಷಕ ರೂಪಡ್ದು ಪೂರೆರೆಲ್ಲ ಆರ್ ಗೆಲ್ಪೆ ಅಂಚ ಶ್ರೀಲ ಜೀವ ಗೋಸ್ವಾಮಿ ಆರು ವಿವರಿಸ ಒಂದು ದೈತ್ಯರೇನೆ ನಿಗ್ರಹಿಸ್ಯಾರ ಆರ್ನ ಚೈತನ್ಯರ್ನ ಪಂಡ ಸೌಂದರ್ಯನೇ ಆರ್ನ ಅಸ್ತ್ರ ಈಜಿನ ಆಯುಧ ಪಂಡದು ಬನ್ನಿಸವೆ ಪಂಡ ಆರ್ನ ಪಂಡ ಚೈತನ್ಯ ಮಹಾಪ್ರಭು ಉಂಡದೆ 10 ಪೊರ್ಲು ಮಾತಿರ್ಲ ತೂದಾರೇನ ಆಕರ್ಷಿತ ಹೊಂದಿತ್ತಾರೆ ಪಂಡ 10 ಪೊರ್ಲು ಬಂಗಾರದ ಕಲರ್ ಗೌರವರ್ನಾಡ್ ಅಂಚದಾರು ಸಂಪೂರ್ಣ ಸುಂದರ ಆಯ್ನೆ ಇರ್ದು ಪೂರಾ ದೇವತೆ ನಕಲ್ ಚೈತ್ಯರ್ನೊಟ್ಟಿಗೆ ಜತೆಗಾರರಾದ ಪಂಡ ಇತ್ತೇರು ಪಂಡದು ನಮ್ಮ ತೆರಿಯೋಡು ಆರ್ನ ಕಾರ್ಯ ಚಟುವಟಿಕೆ ಅಸಾಮಾನ್ಯ ಅಂಚೆನೆ ಆರ್ನ ಒಡನಾಡಿಲು ಅದ್ಭುತ ವಾಯ್ನವು ಅಂಚಿನ ಇದೇನ್ ಮಂದೇರು ನಾಮ ಸಂಕೀರ್ತನ ಚಳುವಳಿನ ಪ್ರಸಾರ ಮಂತ್ನಗ ಆರು ಸುಮಾರು ಮಹಾ ವಿದ್ವಾಂಸ ಆಚಾರ್ಯರೇನು ಆರ್ನ ಸೈಡ್ಗೆ ಆಕರ್ಷಿಸವೆ ಚೇಂಜ್ ಆಪನು ಚೈತನ್ಯ ಮಹಾಪ್ರಭು ಬಣ ಮಸ್ತ್ ಬಣ ಅಲ್ಲ ಐಡಿಯಲ್ ಸನ್ಯಾಸಿ ಚೈತನ್ಯ ಮಹಾಪ್ರಭು ಆದರ್ಶ ಸನ್ಯಾಸಿಯಾರು ಐಟ್ಲ ಬೇಷವಾದ ಬಂಗಾಲ ಬೊಕ್ಕ ಒರಿಸ್ಸದ ಮಹಾ ಮೇಧಾವಿ ನಕ್ಲು ಮೇಧಾವಿ ಪಂಡ ಭಯಂಕರ ಸ್ಕಾಲರ್ ನಕ್ಲು ಪಂಡಿತರು ಮೇಧಾವಿ ನಕ್ಲೇನ ಬೊಕ್ಕ ಆಚಾರ್ಯ ಪುರುಷರೇನ ಆರ್ನಾಡೆ ಉಯ್ತೊಂದಿರಾರು ಪ್ರಭು ಚೈತನ್ಯರ ಸದಾ ಆರ್ನ ಜತೆಗಿತ್ತನ ಮಸ್ತ್ ನಿಕಟ ಆವರ್ತಿಲು ಪಂಡ ಪ್ರಭು ನಿತ್ಯಾನಂದ ಅದ್ವೈತ ಗದಾಧರ ಶ್ರೀವಾಸ ಮೇಕಲು ಈ ಸಂತೆರ್ ತುಲೆ ನಮ್ಮ ಈತೆ ಚೈತನ್ಯ ಚರಿತಾಮೃತ ಬುಕ್ಕು ತುಲೆ ಐಟ್ಲ ನಮ್ಮ ಫಸ್ಟ್ ಈ ಪಿಕ್ಚರ್ ತುಪ್ಪ ಪಂಚತತ್ವ ಅದಂಚಂದ ಮುಲ್ಪ ಏನು ತೋಜವೆ ಮಾತೆರಿಗಲ ಪಂಚತತ್ವದ ಬಗ್ಗೆ ಮಾತೆಲ್ಲ ತೆರಿಯೋ ನೋಡವೆ ಇನ್ನು 5 ಜನ ಏರು ತುಲೆ ನಮ್ಮ ಅಪ್ಪಲ ಜಪ ಮನ್ಪುನಾಗ ಮಂತ್ರ ಪನ್ಪ ಜಯೋ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸಾದಿ ಗೌರ ಭಕ್ತ ವೃಂದ ಅಂಚ ಪಂಚತತ್ವ ಅಂತ ಪನ್ಪೇರು ಚೈತನ್ಯ ಮಹಾಪ್ರಭು ಮಸ್ತ್ ಕೃಪಾಲುಗೆ ರೂಪ ಗೋಸ್ವಾಮಿ ಪನ್ಪೇರು ನಮೋ ಮಹಾವದನ್ಯಾಯ ಕೃಷ್ಣ ಪ್ರೇಮ ಪ್ರದಾಯತೆ ಇರು ದಾಯಬೈದರ್ ಕೃಷ್ಣನ ಪ್ರೇಮ ಕೊರಿಯರು ಕೃಷ್ಣಾಯ ಕೃಷ್ಣ ಚೈತನ್ಯ ನಾಮ್ನೆ ಗೋರತುಷೆ ನಮೋ ನಮ ಇರ ಕೃಷ್ಣನೇ ಸಾಕ್ಷಾತ್ ಕೃಷ್ಣನೇ ಚೈತನ್ಯ ರಾದು ಬೈದರಂ ಪಂಡದು ರೂಪ ಗೋಸ್ವಾಮಿ ಪನ್ಪೇರು ಅಂಚತುಲೆ ಈ 5 ಜನ ಏರು ಚೈತನ್ಯ ಮಹಾಪ್ರಭು ಸ್ವಯಂ ಕೃಷ್ಣ ನಿತ್ಯಾನಂದ ಪ್ರಭು ಬಲರಾಮೇರು ಬೊಕ್ಕ ಈ ಅದ್ವೈತ ಆಚಾರ್ಯರು ಏರುಳ್ಳೇರು ಈ ಅಧ್ಯಯನವೇ ವರ್ಣನೆ ಬರ್ಪುಂಡು ಆರು ಮಹಾವಿಷ್ಣು ಬೊಕ್ಕ ಸದಾಶಿವನ ಅವತಾರ ಬೊಕ್ಕ ಗದಾಧರ್ ಪಂಡಿತ್ ರಾಧಾರಾಣಿ ಬೊಕ್ಕ ಲಲಿತಾ ಸಖಿ ಬೊಕ್ಕ ಶ್ರೀವಾಸ್ ಠಾಕೂರ್ ಆರ್ಯರು ನಾರದ ಮುನಿ ಅಂಚದ ಈ 5 ಪಂಡ ಪಂಚತತ್ವನ ಮೈಕೆ ಪನ್ಪಡ ಅಂಚದ 5 ಮುಲ್ಪ ಪನ್ಪೇರು ಸಾಂಗೋಪಾಂಗಾಶ ಪಾರ್ಷದೇರ್ ಅಂಚದ ಪ್ರಭು ಚೈತನ್ಯರ ಆರ್ನ ಜತೆಗಿತ್ತನ ಮಸ್ತ್ ನಿಕಟ ಆವರ್ತಿನಕ್ಲು ಪಂಡ ನಿತ್ಯಾನಂದ ಪ್ರಭು ಅದ್ವೈತಾಚಾರ್ಯರ್ ಗದಾಧರ್ ಪಂಡಿತ್ ಶ್ರೀವಾಸ್ ಠಾಕೂರ್ ಶ್ರೀವಾಸ್ ಠಾಕೂರ್ ನಾರದ್ ಮುನಿ ಅಂಚದ ನೆಕ್ಸ್ಟ್ ಜೀವ ಗೋಸ್ವಾಮಿ ಎತ್ ಪಂಡ ವಿವರಣೆ ಮುಲ್ಪ ಪ್ರಭುಪಾದ್ ನಮಕ್ ಕೊರ್ಪೇರು ಶ್ರೀಲ ಜೀವ ಗೋಸ್ವಾಮಿ ಯಾರು ವೇದ ಸಾಹಿತ್ಯರ್ದು ಒಂಜಿ ಶ್ಲೋಕನ ಉದಾಹರಿಸವರಿ ಆ ಶ್ಲೋಕದ ಪನ್ಪುನ ಎಂಚಿನ ಪಂಡ ಯಜ್ಞ ಯಾಗಾದಿಲು ಈಜಿನ ತಿಥಿ ವ್ರತ ಉತ್ಸವ ಇಂಚಿನ ಬಾಹ್ಯ ಆಡಂಬರದ ಆಚರಣೆದ ಅಗತ್ಯ ಇಜ್ಜಿನ್ ಪ್ರಭುಪಾದ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಜೀವ ಗೋಸ್ವಾಮಿ ಚೈತನ್ಯ ಮಹಾಪ್ರಭುನ ಶಿಷ್ಯರು ಪಂಡ ಆಜಿ ಗೋಸ್ವಾಮಿ ಉಳ್ಳೇರು ನಮ್ಮ ಕೊಡದ ಕ್ಲಾಸಲ್ಲಿ ಕಲ್ತ ಅದೇ ಅಂಚದಕ್ಲು ಭಗವಂತನ ಈ ಧರ್ಮನ ಸ್ಥಾಪನೆ ಮನ್ಪರೆ ಸದ್ಧರ್ಮ ಸಂಸ್ಥಾಪಕವು ನಮಕ್ ದೇವೇರ್ನ ಧರ್ಮ ಇಂಚಿನ ಅದು ಪಣ ಇತ್ತು ಸಾರಡ್ ಶಾಸ್ತ್ರ ಸಂಗ್ರಹದ ನಮಕ್ ತೆರಿಪಾದೇರ್ ಜೀವ ಗೋಸ್ವಾಮಿ
ವೇದ ಸಾಹಿತ್ಯದ ಒಂದು ಶ್ಲೋಕನ ಉದಾಹರಿಸವೆ. ಆ ಶ್ಲೋಕದ ಪಾತ್ರೆ ಎಂಚಿನ ಪಂಡ ಯಜ್ಞಯಾಗಾದಿಲು ಇಜಿನ ತಿಥಿ ವ್ರತ ಉತ್ಸವ ಇಂಚಿನ ಬಾಹ್ಯ ಆಡಂಬರನದ ಆಚರಣೆ ಅಗತ್ಯ ಇಜ್ಜಿಗೆ ಗೋಸ್ವಾಮಿಯಾರು ದುಂಬು ಪೋದು ವ್ಯಾಖ್ಯಾನಿಸವನಂಚಿನೆ ಪಿದೈದ ಆಡಂಬರ ಪ್ರದರ್ಶನ ನೆಟ್ ಪ್ರವೃತ್ತರ ಪುನ ಬದಲು ಪುರಾ ಜಾತಿ ವರ್ಣ ಪಂಗಡದಕ್ಲಿಗೆ ಸೇರ್ನ ಜನಕ್ಕಲು ಒಟ್ಟಾರೆ ಕಲೆತ್ ಪ್ರಭು ಚೈತನ್ಯರನ್ನು ಆರಾಧಿಸಾರೆ ಹರೇ ಕೃಷ್ಣ ಮಹಾಮಂತ್ರನ ಪಠಿಸೋಲಿ ಅಂಜನಮ್ಮ. ಹರೇ ಕೃಷ್ಣ ಮಹಾಮಂತ್ರ ಮಸ್ತ್ ಪವರ್ಫುಲ್ ಆಯ್ನ. ಈ ಮಂತ್ರದ ಮಹಿಮೆನ ಮಾತೆಲ್ಲ ಅರ್ಥವಂತ ಅಂಚತುಲೆ ಎತ್ತು ಪಣ ದೇವರನ ನಾಮಡತೆ ನಮ್ಮ ಪೂರ ಪಾಪ ಪುಪ್ಪುಣಿ ಇತ್ತು ಪವರ್ಫುಲ್ ಆಯ್ನ ದೇವರನ ನಾಮ ಎನ್ನಮ್ಮ ಸುಮಾರು ಜಾಗೆಟ್ಕೆ ಏನು ಬಾ ಶಾಸ್ತ್ರ ಗಡಿ ಗಡಿ ಬರ್ಪುಣ್ ದೇವರನ ನಾಮದ ಮಹಿಮೆ ಇಂಚಿನ ಅಂಚದ ದೇವರನ ನಾಮನ ಜಪಮನ್ಪುನ ನಮ್ಮ ಯಾಪಲ ನಮ್ಮ ಬುಡ್ರೆ ಬಂದಿ ಅಂಚದ ಯಾಪಲ ಭಗವಂತನ ನಾಮ ನಮ್ಮ ಜಪಮನ್ಪು ಬಾಯಿಡವ್ ಬರೋಂದೇ ಬೋಡಿ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಇಂಚ ನಮ್ಮ ಜಪಮಂತೋಂದು ಇತ್ತಂಡ ನಮ್ಮ ಪೂರ ಪಾಪಲ ಪೋಪು ಅಂಚ ನಾಮಗಾತ್ ಶಕ್ತಿ ಅಂಚ ನಮ್ಮ ಪಾಪನ ಕಲೆಯರೆ ಒಂಜಿ ಮಾರ್ಗ ಇಂಚಿನ ಪಂಡ ಕಲಿಯುಗಳು ದೇವರನ ಪವಿತ್ರ ನಾಮನ ಜಪ ಅನ್ಪಂತುಲೆ ಇದೇನು ಗರುಡ ಪುರಾಣಡ್ಲ ಪಂತೆ ಅಂಚ ನಮ್ಮ ತೂ ತಾಂಡಲ್ಯಾನು ಕುಡೋರ ತೋಜವನ ಮಾತಿರೆಗ್ಲ ಈ ಎನ್ಮನ ಅಧ್ಯಾಯ ಉಂಡತ ಮಲ್ಲ ಅಧ್ಯಾಯ ಅಂಚದ ಐಟ್ ಸ್ಟಾರ್ಟಿಂಗ್ ಪಂತರ್ ಕೆಲವು ಮಹಿಮೆನ್ ಪಂತರ್ ಪಂಡೆ ಎತ್ತು ಪಂತರ್ ಪಂಡ ನಾಮದ ಮಹಿಮೆ ಪಣ ಭಗವಂತ ನಾಮ ಅತ್ತು ಪವರ್ಫುಲ್ ಆಯ್ನ ఆయన ఏరు జపం అనిపేరు అట్లా పణ బాయిడ్ బత్తలే అవగే పుదర్ తులే ఆతుర దాన నిరూపణం ది అధ్యాయ పుదర్ తులే ముల్ప కృష్ణేతి మంగళం నామ యస్య వాచి ప్రవర్తతే తస్య భస్మీభవంత్యాశు మహాపాతక కోటయ కృష్ణ పన్పున మంగళ పుదర్ ಏರ್ನ ಬಾಯ್ಡ್ ಪಿದೈ ಬರ್ಪುಣ ಆಯನ ಕೋಟಿ ಮಹಾಪಾತಕೊಲು ಪಾತಕ ಪಂಡ ಪಾಪ ಭಸ್ಮ ಅದು ಪೋಪುಣಿ ಐನ್ ಪನ್ಪೇರು ತುಲೆ ಐಕೆ ಎಕ್ಸಾಂಪಲ್ ಗರುಡ ಪುರಾಣ ಭಗವಂತನೇ ಕೊರ್ತೇರು ಸಯ್ಯೊಂದಿತ್ತನ ಅಜಾಮಿಲೆ ಆಯನ ಮಗನ ಪುದರ ಆಯನ ನಾರಾಯಣ ಪನ್ಪುನ ನಾಮನ ಉಚ್ಚರಿಸದು ಸ್ವರ್ಗನ್ ಸೇರಿ ನನ್ನ ಶ್ರದ್ಧೆ ಮಂತದು ಉಚ್ಚರಿಸಣ ಆಯ್ತ ಫಲ ಏತುಪ್ಪು ಅಂಚತ್ತುಲೆ ಬಾರಿ ಪೊರ್ಲುದ ಶ್ಲೋಕ ಗರುಡ ಪುರಾಣ ಹರಿರ್ಹರತಿ ಪಾಪಾನಿ ದುಷ್ಟ ಚಿತ್ತೈರಪಿ ಸ್ಮೃತ ಅನಿಚ್ಚಯಪಿ ಸಂಸ್ಕೃಷ್ಟೋ ದಾಹತ್ಯೇವ ಹಿ ಪಾವಕ. ಭಾರಿ ಸ್ಪಷ್ಟ ಪಂಡ ಹರಿರ್ಹರತಿ ಪಾಪ ನಮ್ಮ ಪಾಪನ ಹರಣೆ ಮನ್ಪುನೇರು ನಮ್ಮ ಚೋರಾಷ್ಟಕೇನ್ ಬತೆ ಎತ್ತು ಪೊರ್ಲು ಶಾಸ್ತ್ರ ಪನ್ಪುಂತುಲೆ ಅಂಚದ ದುಷ್ಟ ಹರಿನಾಮನ ನೆನೆಂಡ ಹರಿ ನಮ್ಮ ಪಾಪನ್ ಪೂರ ನಾಶ ಮನ್ಪೆರಿ ನಮ್ಮ ದೇವರನ ನಾಮನ ನೆನೆಪ್ ಮಂತನಾಡ ತುಲೆ ಎಕ್ಸಾಂಪಲ್ ಕೊರ್ಪೇರ್ ಅನಿಚ್ಛೆಯಪಿ ಸಂಸ್ಕೃಷ್ಟೋ ದಹ್ಯತೆ ವಹಿ ಪಾವಕ. ಪಾವಕ ಪಂಡ ತು ಪಾವಕ ಪಂಡ ತು ಅಂಚದ ಮುಲ್ಪ ಎಕ್ಸಾಂಪಲ್ ಕೊರ್ಪೇರ್ ಭಗವಂತ ಗರುಡ ಪುರಾಣಡ್ ಪಂಡ ಪಂಡ ಹರಿನಾಮನ ನಮ್ಮ ಪಾಪನ್ ಪೂರ ದೆಪ್ಪುಣಿಗೆ ದೇವರನ ನಾಮ ಇಷ್ಟ ಇಜ್ಜಂದೆಲ್ಲ ತುಲೆ ನಮ್ಮ ಇಚ್ಛೆ ಇಜ್ಜಂದೆ ಮಂತಂಡಲ ಐಕಾತು ಶಕ್ತಿ ಉಂಟು ಅಣ್ಣ ನಮ್ಮ ಇಚ್ಛೆ ಇಜ್ಜಂದೆ ಮನ್ಪರಲ್ಲ ಇಚ್ಛೆ ಪಂಡ ಶ್ರದ್ಧೆಡ್ ಮನ್ಪರ ಬೋಡ ಬೊಡ್ಚಂದತ್ತು ದೇವರನ ನಾಮ ಪಂಡ ಎತ್ತು ಶ್ರದ್ಧಾಭಕ್ತಿ ನಮ್ಮ ಪಠಣ ಮನ್ ಪಾತ್ರ ನಮ್ಮ ಮಿತವು ಎಫೆಕ್ಟ್ ಬರು ಅಂಚದ್ದು ಎಕ್ಸಾಂಪಲ್ ದಾದ ಕೊರ್ಪೇರು ಭಗವಂತ ನಮ್ಗೆ ಇಷ್ಟ ಇಜ್ಜಿ ತೂನು ಮುಟ್ಟುದು ಬಿಡಿ ಹೆಂಗೆ ಗೊತ್ತಿಜ್ಜಿ ಪಂಡ ಮುಟ್ಟು ನಾವು ಬೆಚ್ಚದಾಗಂದೆ ಬಿಡ್ಪುಣ ಅಂಚೆನೆ ಗೊತ್ತಿಜ್ಜಂದೆ ಅಂಚ ಮರ್ದಿಗೆ ತೊಂಡ ಅವಿಂಚ ನಮ್ಮ ಸೀಕನ ಗುಣ ಮನ್ಪುಣ ಅಂಚೆನೆ ಅವು ನಮ್ಮನ್ನು ಶುದ್ಧ ಮನ್ಪುಣ ಅಂಚದ ನಮ್ಮ ಪಾಪನ್ ದೆಪ್ಪು ಐನ್ ಮುಲ್ಪ ಪನ್ಪೇರು ಏತೇತ್ ಪನೊಂದು ಪೋಪೇರು ತುಲೆ ಭಗವಂತ ಪನ್ಪೇರು ಏ ಪಕ್ಷಿ ಏ ಗರುಡ
ಶ್ರೀಹರಿನ ನಾಮಡ್ ಪಾಪಲೆನ ನಾಶಮನ್ಪುನ ಶಕ್ತಿ ಏತುಂಡ ಆತ್ ಪಾಪಲೆನ್ ಮನ್ಪೆರೆ ಪಾಪಿಲು ಅಸಮರ್ಥರಾದುಲೆರಿ ತುಲೆ ಎತ್ತು ಪೊರ್ಲುಡ್ ಭಗವಂತ ಪನ್ಪನು ಹರಿರ್ ನಾಮಶ್ಚ ಯಾ ಶಕ್ತಿ ಪಾಪ ನಿರ್ಹರಣೆ ದ್ವಿಜ ತಾವತ್ ಕರ್ತುಂ ಸಮರ್ಥೋನ ಪಾತಕಂ ಪಾತಕಿ ಜನ ನ ಪಾತಕಂ ಪಾತಕಿ ಜನ ಶ್ರೀಹರಿನ ನಾಮ ಪಾಪಲೆ ನಾಶಮನ್ಪುನ ಶಕ್ತಿಗೆ ಏತುಂಡು ಪಂಡ ಆತ ಪಾಪನ ಮನ್ಪೆರ್ಲ ಪಾಪಿನಕ್ಲ ಅಸಮರ್ಥರಿಗೆ ಬೇತ ಬೇತ ಶಾಸ್ತ್ರ ಬರ್ಪ ಸ್ಕಂದ ಪುರಾಣದಲ್ಲಿ ಇಂಚಿನ ಶ್ಲೋಕ ಉಂಟು ಸುಮಾರು ನಮ್ಮ ಶಾಸ್ತ್ರ ಪಂತೇರು ಪಣ ತುಲೆ ಎಂದು ಪೂರ ಭಗವಂತ ಪನ್ಪನೆ ಗರುಡ ಪುರಾಣ ಸ್ಪಷ್ಟವಾದ ಬರ್ಪಣ ಇದಕ್ಕೋಸ್ಕರ ಗರುಡ ಪುರಾಣ ನಮ್ಮ ಭಾಗವತ ಮತ್ತು ದಾದ ಪನ್ಪುಣು ದೇವರನ ನಾಮ ಜಪ ಮನ್ಪ್ಲೆ ಅಲ್ಲಿ ಒಂಜಿ ಶಾಸ್ತ್ರ ಬತ್ತನ ಭಾಗವತಡು ಇಡೀ ಉದ್ದಾಗಲ ಪಂತೇರಂದು ಚೈತನ್ಯ ಚರಿತಾಮೃತಡ್ಲ ಪನ್ಪೇರು ಅಂಚದ್ ಬೊಕ ಭಗವಂತನೇ ಪನ್ಪೇರು ಯಮರಾಜ್ಯರ ಆರ್ನ ದೂತರೆಗು ಆಜ್ಞೆ ಕೊಡ್ತೇರಿಗೆ ಅಂಚದ್ ಪಂಡ ನಿಕ್ಲಿ ಏರೇನ್ ಎಣ್ಣ ಕೈತಡ್ ಲೆತೊಂದ್ ಬಲೆ ನಾಸ್ತಿಕ ಜನಕ್ಲೇನು ಏರು ದೇವರ್ನ ಬಗ್ಗೆ ಕೇನುಜರು ದೇವರ್ನ ನಾಮ ಜಪ ಮನ್ಪುಜರು ಏಕಾದಶಿ ಪತ್ತುಜರು ಅಂಚಿನಕ್ಲೇನ್ ಲೊತ್ತೊಂದ್ ಬರೆ ಹರಿನಾಮ ಸ್ಮರಣೆ ಮಂತೊಂದು ಪುನಃ ಜನಕ್ಲೇನ್ ಇಡೇಲ್ ಎತ್ತೊಂದು ಬರೋಡ್ಚಿ ಸ್ಪಷ್ಟವಾದ ನೈವಾ ನಯತಾ ಭೋದೂತ ಹರಿನಾಮ ಸ್ಮರಣಂ ನರಂ ದುಲೆ ದೇವರನ ಏರ್ ಪುದರ್ ಲೆತೊ ಲೆಪ್ಪೇರ ಅಕ್ಲೇನು ಎನ್ನಾಡೆ ಲೆತ್ತೊಂದು ಬರೋಡ್ಚಿಂದ ಯಮರಾಜರೇ ಅನ್ನ ದೂತರಿಗೆ ಆರ್ಡರ್ ಕೊಡ್ತೇವೆ ಮುಗ ನಮ್ಮ ದಾಯ ಪೋಡು ನಮ್ಮ ನಾಮದ ಆಶ್ರಯ ಗೆತ್ತೊಂಡು ನಾಣ್ ನಾಮದ ಆಶ್ರಯ ಗೆತ್ತೊಂಡು ನಮ್ಮ ಉದ್ಧಾರ ಪೈಕೆ ಮುಲ್ಪ ಈ ಬಾರಿ ಪೊರ್ಲುದ ಪುದರ್ನ ಕೊಡ್ತೇವೆ ಅಚ್ಯುತಂ ಕೇಶವಂ ರಾಮನಾರಾಯಣಂ ಕೃಷ್ಣದಾಮೋದರಂ ವಾಸುದೇವಂ ಹರಿ ಶ್ರೀಧರಂ ಮಾಧವಂ ಗೋಪಿಕಾ ವಲ್ಲಭಂ ಜಾನಕಿ ನಾಯಕಂ ರಾಮಚಂದ್ರಂ ಭಜೆ ಹೇತು ಪೊರ್ಲು ತುಲೆಂದು ಪುರ ಭಗವಂತ ಪನ್ಪನೆ ಗರುಡಗ ಇಂಚೆ ಏರು ದೇವರನ ನಾಮ ಜಪ ಪನ್ಪೇರು ಅಕ್ಲೇನೆ ಎನ್ನ ಕೈತಡೆ ಲೆತ್ತೊಂದು ಬರೋಡ್ಚಿ ಪಂಡ ಇಂದು ಯಮರಾಜರ್ ಪನ್ಪನೆ ಆರ್ನ ದೂತೆರೆ ಇಂಚಿನ ಅಕ್ಲೇನ್ ಎನ್ನ ಕೈತಡೆ ಲೆತ್ತೊಂದು ಬರೋಡ್ಚಿ ಅಂಚದ ಇಂಚಿನ ಅಕ್ಲೇನ ಏರು ನಾಮ ಜಪ ಮನ್ಪುಜರ ಭಗವಂತನ ಬಗ್ಗೆ ಕೇನೋ ಜರ ಅಂಚಿನ ಅಕ್ಲೇನ್ ಲೆತ್ತೊಂದು ಬಲೆ ತುಲೆ ಏತು ನಾಮಗೆ ಏತು ಶಕ್ತಿಯು ನಮಗೆ ಇದನ್ನು ಅರ್ಥವಂತು ಅಂಚಿನ ಮುಲ್ಪ ಪ್ರಭುಪಾದ ಐನೇ ನಮಗೆ ಪನ್ಪೇರು ಭಾವಾರ್ಥ ಅಂಚದ ಪುರಾ ಜಾತಿ ವರ್ಣ ಪಂಗಡದಕ್ಲೆಗೆ ಸೇರ್ನ ಜನಕ್ಲು ಒಟ್ಟಾದು ಕಳೆತು ಪ್ರಭು ಚೈತನ್ಯರನ್ನು ಆರಾಧಿಸರೆ ಹರೇ ಕೃಷ್ಣ ಮಹಾಮಂತ್ರನ ಪಠನ ಮನ್ಪೊರ್ಲೆ ಕೃಷ್ಣವರ್ಣಂ ತ್ವಿಷಾ ಕೃಷ್ಣಂ ಸೂಚಿಸಾಯನಂಚೆನೆ ಕೃಷ್ಣನ ಪುದರ್ದ ಪ್ರಾಮುಖ್ಯನ ಕೊರಡು ಪುದರ್ಗ್ ಪ್ರಭು ಚೈತನ್ಯರ ಕೃಷ್ಣ ಪ್ರಜ್ಞೆನ ಬೋಧಿಸಾಯರ ಅಂಚೆನೆ ಕೃಷ್ಣ ನಾಮನ್ ಪಠಿಸಾಯರ ಅಂಚಾಯನೆರ್ದ ಅವರ ಪ್ರಭು ಚೈತನ್ಯರನ್ನು ಪೂಜಿಸೋಣ ಪ್ರತಿಯೊರಿಯಲ್ಲ ಒಟ್ಟಾದ ಸೇರ್ದು ಸಾಮೂಹಿಕವಾಗಿ ಮಂತ್ರನ ಪಠನೆ ಮಂತ್ರ ನೆಟ್ ಬರ್ಪುಣ ಮಂತ್ರ ಕಲಿ ಸಂತರಣ ಉಪನಿಷತ್ತು ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಏತು ಸುಲಭ ಈ 14 ಪದ ನಮ್ಮ ಮಂತ್ರನ ಯಾವ್ಗೆ ನಾರದೇರು ಬ್ರಹ್ಮಾಜಿಗೆ ಪನ್ಪೇರು ಬ್ರಹ್ಮಾಜಿ ನಾರದೇರಿಗೆ ಪನ್ಪೇರು ಪ್ರಶ್ನೆ ಈ ಕತೆ ಬರ್ಪುಡು ನೆಟ್ ಪಂಡ ಕಲಿ ಸಂತ್ರನ ಉಪನಿಷತ್ತು ನೂತೇನ್ ನಾವು ಸುಮಾರು ಉಪನಿಷತ್ಗೆ ಏನ್ ಬಾತೆ ಈ ಶಾಖೆ ನಾಕಥ ಪ್ರಶ್ನ ಮುಂಡಕ ಮಾಂಡುಕ್ಯ ಐತ್ರ್ಯ ತೈತ್ರ್ಯ ಚಾಂದೋಗ್ಯ ಬೃಹದಾರಣ್ಯಕ ಶ್ವೇತಾಶ್ವತರಂ ಅಂತ ಅಂಚದ ಒಂದು ಈ ಉಪನಿಷತ್ ಪುದರ್ ಮಾತೆರೆಗ್ಲಿ ಅಂತ ಹೋಜವೆ ಕಲಿ ಸಂತ್ರನ ಉಪನಿಷತ್ ಈ ಉಪನಿಷತ್ ಬರ್ಪುಂಡು ಕೃಷ್ಣ ಯಜುರ್ವೇದ ಓಕೆ ನಮ್ಮ ಐತೆ ಈಶೋಪನಿಷತ್ತು ಪಾವು ಬರ್ಪುಣ ಶುಕ್ಲ ಯಜುರ್ವೇದ ತುಲೆ ಅನ್ಮೂಲು ನೆಕ್ ದುಂಬರ ಕ್ಲಾಸ್ ಮಂತಿತ್ತಾನೆ ಎತ್ತ ಬಗ್ಗೆ ಆಂಡಲ ಇತ್ತ ನಮ್ಮ ಮುಲ್ಪ ತೆರೆಯೋನ್ನೆರೆ ಪ್ರಯತ್ನ ಅನ್ಪುಗ
ತುಲೆ ಮಾತೆರೆಗ್ಲ ತೋಜುನತೆ ಮುಲ್ಪ ಸ್ಲೈಡ್ ನೋ ಉಪನಿಷತ್ತುಲೆ ಉಪನಿಷತ್ತಡ್ ಬತ್ತನ ಮಂತ್ರ ಕಲೀಸಂತ್ರನ ಉಪನಿಷತ್ತು ಬುಧರ್ ತುಲೆ ಮುಲ್ಪ ಬ್ರಹ್ಮಾಜಿನ ಕೈತಡೆ ನಾರದೇರ್ ಬರ್ಪೇರ್ ಯಾಪಗೆ ದ್ವಾಪರ ಯುಗದ ಅಂತ್ಯಡಿಗೆ ಪೂರ ಸ್ಟೋರಿ ಉಂಡು ನೆತ್ತ ನಮ್ಮ ಉಪನಿಷತ್ತು ಸ್ಟೋರಿ ಇಲ್ಲ ಪನ್ಪುಂಡು ತತ್ವ ಎಲ್ಲ ಪನ್ಪು ಅಂಚದ ಈ ಉಪನಿಷತ್ತ ಪುದರೆ ಕಲೀಸಂತ್ರನ ಉಪನಿಷತ್ತು ಬಂದು ಅಂಚದ ದ್ವಾಪರ ಯುಗಟ್ಟಿಗೆ ಅಂಚದ ನಾರದರು ಓಕೆ ಭಗವಂತನ ಭಕ್ತಿದ ಅವತಾರ ಅಂಚದಾರ ಬ್ರಹ್ಮನಾಡೆ ಬತ್ತರಿಗೆ ಬ್ರಹ್ಮನಾಡೆ ಬತ್ತದ ಎಡ್ಡೆ ಪ್ರಶ್ನೆನ್ಕೆ ಏನು ಬೇರ್ತುಲೆ ಏತ್ ಎಡ್ಡೆ ಉಂಡು ಪೂರ ಆಯ್ತಾ ಶ್ಲೋಕ ಮುಲ್ಪ ಪಾಡ್ದಜಿ ಅನುವಾದ ಉಂಡು ಅಂಚ ನಮ್ಮ ನೆಟ್ ಅರ್ಥ ಮಂತೋಣ ಪಣ ಉಪನಿಷತ್ತು ದಾದ ಪಂಥರ್ ನಾವು ಸ್ಪಷ್ಟವಾದ ಮುಲ್ಪ ಗೊತ್ತಾಪುಂಡು ಅಂಚದ ಏರ್ಬತ್ತರ ದ್ವಾಪರ ಯುಗದ ಲಾಸ್ಟೆಡ್ ನಾರದರ್ ಬ್ರಹ್ಮಣ ಕೈತಡೆ ಪೋದು ಕೇಂಡರಿಗೆ ಓ ಕರ್ತ ಪಣ ಬ್ರಹ್ಮಾಜಿ ಸೃಷ್ಟಿಕರ್ತ ಪಣ ದ್ವಿತೀಯ ವಿಸರ್ಗನ್ ಮನ್ಪುನಾರು ಸರ್ಗತ್ ಸರ್ಗ ಭಗವಂತನೇ ದಾಪುಣು ವಿಸರ್ಗ ಬ್ರಹ್ಮಾಜಿನೇ ದಾಪುಣು ಓ ಕರ್ತ ಕಲಿ ಇಜಿನ ಪ್ರಾಪಂಚಿಕತೆದ ಅಸ್ತಿತ್ವವನ್ನು ಸುಲಭವಾದ ಯಾನ್ ಎಂಚ ದಾಟೋಲಿನ್ ನಾರದೇರ್ ಪ್ರಶ್ನೆಗೇನು ಕಲಿ ಕಲಿ ಮಸ್ತ್ ಕಲಿಯುಗ ಜನಕ್ಲೆಗೆ ಟೆನ್ಷನ್ ಪ್ರಾಬ್ಲಮ್ ಪೂರಾ ಬೇತೆ ಯುಗ ಕಂಪೇರ್ ಮಂತ್ ನೋಡತ್ತೆ ಹೈಯೆಸ್ಟ್ ಈತ್ ದೆತ್ತು ಪಾಡ್ನ ಯುಗ ಬೇತೆ ಓಲೆ ಇಜ್ಜಿ ದ್ವಾಪರಲೆ ಇಜ್ಜಾಂಡ್ ತ್ರೇತಲ ಇಜ್ಜಾಂಡ್ ಸತ್ಯಲ ಇಜ್ಜಾಂಡ್ ಪಣ ಆಯುಷ್ಯಲ ಕಮ್ಮಿ ಪೂರಲ್ಲ ಅಪ್ಪಲ ಟೆನ್ಷನ್ ಮಂತೊಂದೇ ಉಪ್ಪುನಕ್ಲು ಅಂಚದ ನಾರದೇರ್కి ಏನೇ ಕೈಗೆ ಬ್ರಹ್ಮ ಇಂಚ ಉತ್ತರ ಕೊರಿಯರು ಓ ಪೊರ್ಲುದ ಪ್ರಶ್ನೆ ಕೇಂಡ ಪೊರ್ಲುಡ್ ಕೇಂಡ ಪೂರ ವೇದಲು ರಹಸ್ಯವಾದ ದೀನೇನು ಬೊಕ್ಕ ದೆಂಗಾದೀದನೇನು ಕೇನ್ಲ ಅಂದ್ ಪಣ ವೇದ ಪುರ ಎಡ್ಡೆ ದೆಂಗಾದೀತನಿ ಸೀಕ್ರೆಟನ್ ಅಂಚ ಮಾತಾಡಿಲ್ಲ ಪನ್ಪುಜಾರತೆ ಐತ ಮೂಲಕ ಸಂಸಾರ ಈಜಿಂದ ಪ್ರಾಪಂಚಿಕ ಅಸ್ತಿತ್ವನ ದಾಟೋಲಿ ಅವು ಕೇವಲ ಪರಮ ಪುರುಷ ಭಗವಾನ್ ನಾರಾಯಣ ಪನ್ಪುನ ಪದನು ಉಚ್ಚರಿಸೋನ ಮೂಲಕ ಕಲಿತ ದುಷ್ಪರಿಣಾಮಲೆನ ನಾಶ ಮನ್ಪೇರು ದೇವೇರು ನಾರಾಯಣ ಕೃಷ್ಣ ನ ಪುದರ್ ಪಂಡ ಯಾವ್ಗೆ ಆರ್ ನಮ್ಮ ಪಾಪನ್ ನಾಶ ಮನ್ಪೇರಿಗೆ ಪಣ ಕಲಿತ ಪಣ ಜಂಜಾಟಡ್ ಬೂರ್ನ ನಮ್ಮ ಟೆನ್ಷನ್ ಡಿಪ್ರೆಷನ್ ಮಾತ ಪೋಪುಣ್ ಐಕ್ ನಾರದೇರು ಬ್ರಹ್ಮಡ ಕುಡಕೇಂಡರಿಗೆ ತುಲೆ ಐಕ್ ಪಂಡೇರು ಅವು ವೇದಡ್ ದೆಂಗಾದೀತರು ಪಂಡ ಅವು ಭಗವಾನ್ ನಾರಾಯಣ ಪನ್ಪುನ ಪದನ ಉಚ್ಚರಿಸವನ ಮೂಲಕ ಅಂತ ಪನ್ಪೇರು ಐಕ್ ನಾರದೇರು ಕುಡ ಪ್ರಶ್ನೆಗೆ ಏನ್ ಬೇರು ಓ ಪೂಜ್ಯ ಪುದರು ಕೇನ್ ಬೇರ ಓವೇ ನಮ್ಮ ಜಪ ಮನ್ಪುಡು ವೇದಡ್ ಅಂಚ ದೆಂಗಾದೀಂಡ ಐಕ್ ತುಲೆ ಮುಲ್ಪ ಆನ್ಸರ್ ಬರೋನು ಐಕ್ ಬ್ರಹ್ಮಾಜಿ ಉತ್ತರ ಕೊರ್ಪುನಿ ಕಲೀಸಂತ್ರನ ಉಪನಿಷತ್ ರಡ್ಡು ಶ್ಲೋಕ ಐನು ಬೊಕ್ಕ ಆಜಿ ಅಂಚದ ಐದನೇ ಶ್ಲೋಕಡ್ ಹರೇ ಕೃಷ್ಣ ಮಹಾಮಂತ್ರ ಆಜನೇ ಶ್ಲೋಕಡ್ ಎತ್ತು ಪವರ್ಫುಲ್ ಐನ ನಾಮಂತ ಪನ್ಪೇರು ಬ್ರಹ್ಮ ಉತ್ತರ ಕೊರ್ದು ಪಂಡೇರಿಗೆ ಆ ಪುದರುಲು ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಇತಿ ಷೋಡಶಕಂ ನಾಂ ಕಲಿ ಕಲ್ಮಶ ನಾಶನಂ ನಾತಾ ಪರತುರೋಪಾಯ ಸರ್ವ ವೇದೇಶು ದೃಶ್ಯತೆ ಬಾರಿ ಪೊಲೋಡ್ ಪಂಡೇರ್ ತುಲೆ ಮುಲ್ಪ ಅನುವಾದಲು ಬ್ರಹ್ಮದೇವರ ನಾರದ ಮುನಿಗ್ ಪಂಡೇರಿಗೆ ಈ 14 ನಾಮಲೇರ್ದು ಕೂಡ್ನ ಹರೇ ಕೃಷ್ಣ ಮಹಾಮಂತ್ರದ ಜಪಡ್ದು ಕಲಿಯುಗದ ಪೂರಾ ಕಲ್ಮಶಲು ನಾಶನ ಆಪುಂಡು ಇತಿ ಷೋಡಶಕಂ ನಾಂನ ಕಲಿ ಕಲ್ಮಶ ನಾಶನಂ ಕಲಿಯುಗದ ಪೂರ ಕಲ್ಮಶ ಪೋಪುಂಡು ನಾಥ ಪರತುಪಾಯ ಸರ್ವ ವೇದೇಶು ದೃಶ್ಯದ ಪೂರಾ ವೈದಿಕ ಗ್ರಂಥಲೇನು ಪರಿಶೀಲನೆ ಮಂತಂಡ ನಮ್ಮ ಸರ್ಚ್ ಮಂತನ ನಮ್ಮ ಒಕ್ಕುದು ನಾಂಡೈಟ್ ಪೂರಾ ಇಡೀ ಅಧ್ಯಯನ ಮಂತಲ್ನ ಬ್ರಹ್ಮಾಜಿ ಪನೊಂದುಲೇರ್ ನಾರದೇರೆ ನೆರ್ದು ಉತ್ತಮವಾಯನ ಧರ್ಮ ಇಜ್ಜಿಗೆ ನಾಥ ಪರತುರೋಪಾಯ ಸರ್ವ ವೇದೇಶು ದೃಶ್ಯತೆ ನಮ್ಮ ಎತ್ತು ವೈದಿಕ ಸಾಹಿತ್ಯ ನಾಡು ತುಂಡಲ ನೆರ್ದಿ ಎಡ್ಡೆ ಧರ್ಮ ಊಲ ಇಜ್ಜಿ ಪಂಡ ಕಲಿಯುಗಡೆ ಶ್ರೇಷ್ಠವಾಯನ ಧರ್ಮ ಯುಗ ಧರ್ಮ ತುಲೆ ಏರ್ ಪನೊಂದುಲ್ಲೈನೆ ಮಾತೆರೆಗಳ ತೋಜೊಂದು ಕಲೀಸಂತ್ರನ ಉಪನಿಷತ್ತು ಬರ್ಪುನ ಶ್ಲೋಕ ಐನು ಬೊಕ್ಕ ಆಜಿನ ಮಂತ್ರ ಎಡ್ ಸ್ಪಷ್ಟವಾದ ಪನ್ಪೇರು ಬೊಕ್ಕಲ ಕೆಲವು ವಿಷಯನ್ ಪನ್ಪೇರು ಪಂಡ ನೆಕ್ಕದಾಲ್ ನಿಯಮ ಇಜ್ಜಿ ಕೆಲವರು ಪನ್ಪೇರು ಹರೇ ಕೃಷ್ಣ ಮಹಾಮಂತ್ರ ನಿಯಮ ಉಂಡಾನ್ ತುಲೆ ಎತ್ತು ಪೊರ್ಲು ಕಲೀಸಂತ್ರನ ಉಪನಿಷತ್ತು ಗೊತ್ತುಂಡು ಪಂಡ ಬ್ರಹ್ಮಾಜಿ ಪನೊಂದುಲ್ಲೇರು ಈ 14 ಪುದರ್ಲು
ಕಲಿ ಇಜಿನ ಪಾಪದ ದುಷ್ಪರಿಣಾಮಲೆ ನಾಶ ಮನ್ಪುಣು ಕೂಡ ರಿಪೀಟ್ ಮಂತೇರು. నువ్వు దాదా ఈ పదినాజి పద ఉండు నీకు లెక్క కొట్టున్నా ತುಲೆ ಮುಲ್ಪ ನಮ್ಮ ತೂಲೆ ಚೂರು ಪಿರವ್ ಪೋಪೆ ಸ್ಲೈಡ್ ಪದಿನಾಜಿ ಪದ ತುಲೆ ಮುಲ್ಪ ನಾಲುಂಡು ಫಸ್ಟ್ ಲೈನ್, ಸೆಕೆಂಡ್ ಲೈನ್ ನಾಲುಂಡು, ಥರ್ಡ್ ಲೈನ್ ನಾಲುಂಡು, ಫೋರ್ತ್ ಲೈನ್ಲ ನಾಲುಂಡು. ಏತಾಂಡು 4 4 8 8 8 16 ಅಂಚದು ಪದ್ನಾಜಿ ಷೋಡಶಕಂ ನಾಮ್ ಏಕಂದು ಷೋಡಶಕಂ ನಾಮ ಅಂತ ಪನ್ಪೇರು. ಅಂಚದು ನಾಮಡು ಕೆಲವು ನೋಡು ಪದಟ್ಟು ಬರ್ಪುಂಡು ಅಕ್ಷರ ಅಷ್ಟಾಕ್ಷರ ನಾಮ ಅಂತ ಪನ್ಪೇರು, ದ್ವಾದಶಾಕ್ಷರ ನಾಮ ಅಂತ ಪನ್ಪೇರು. ಅಂಚದೊಂದು ಷೋಡಶ ಪದತ ನಾಮ ಅಂಚದ ಈ ಪುದರ್ ಕಲಿ ಇಜಿಂಡ ಪಾಪದ ದುಷ್ಪರಿಣಾಮಲೆ ನಾಶ ಮನ್ಪುಂಡು. ಅಂಚದು ಪೂರಾ ವೇದಡ್ಲ ನೆರ್ದು ಉತ್ತಮವಾಯಿನ ಮಾರ್ಗ ಇಜ್ಜಿ ಬ್ರಹ್ಮಾಜಿ ನಾರದೆರೆಗೆ ಪನೊಂದುಲೇರು. ಪೂರಾ ವೇದಡ್ಲ 4 ವೇದ ತೂಂಡಲ ಋಗ್ ಸಾಮ ಯಜುರ್ ಅಥರ್ವ ನೆರ್ದು ಉತ್ತರವಾಯಿನ ಮಾರ್ಗ ಇಜ್ಜಿಗೆ ಈ 14 ಪುದರು ಜೀವಿಲನ ಇಜಿನ ಮನುಷ್ಯರಿಗೆ ಆವರಿಸದುಪ್ಪುನ ಆವರಣ ಇಜಿಂದ ಅಜ್ಞಾನದ ಮುಸುಕುನು ನಾಶ ಮನ್ಪುಂಡು. ಪಂಡ ತುಲೆ ಈ ಜಪ ಏರ್ ಮನ್ಪೇರು ದಾದಾಪುಂಡು ಗೊತ್ತುನೆ ಮೈನ್ ಅದು ಬುದ್ಧಿ ಚೂರು ಕಾಪುಂಡು ಇಂದು ಅಂಚ ದಾಯಪಂಡ ನಮ್ಮ ಬುದ್ಧಿನ ಇಂದು ಶುದ್ಧ ಮನ್ಪುಂಡು, ಮನಸ್ಸಲ್ನ ಬುದ್ಧಿಲ್ನ ಬೊಕ್ಕ ನಮಕ್ ಗೊತ್ತಾಪುಂಡು ಓವೇನು ಮನ್ಪೊಡು ಓವೇನು ಮನ್ಪೆರೆ ಬಲ್ಲಿ ಓವು ಸರಿ ಓ ತಪ್ಪ ಐಕ್ಕೋಸ್ಕರ ಈ ನಾಮ ಜಪ ಮನ್ಪೊಡು. ಇಜಿನ ತುಲೆ ಪಣ ಕೆಲವರಿತ್ತೆ ನಾಮ ಜಪ ಮಂತ್ ನಮ್ಮ ಕ್ಲಾಸ್ ಮತ ಕುಲ್ ನಾವು ಕ್ಲಾಸ್ ಇಂಚಿನ ಪನ್ಪೆರೆ ಎಡ್ಡೆ ಅರ್ಥ ಜಪ ಮಂತದ ಎಡ್ಡೆಡ್ ಜಪ ಮಂತ್ ಓದ್ಲೆಗೆ ಏತ್ತು ಪೂರ್ಲ ಅರ್ಥ ಆಪುಂಡು. ಅಂಚ ದೇವರನ್ನ ಎಡ್ಡೆಡ್ ಸೇವೆ ಮಂತದ ಅವೇ ನುಮತ ಐಕ್ಕೋಸ್ಕರ ಉಪ್ಪುಂಡು. ಅಂಚದು ಈ ಜಪಕ್ಕೆ ಆತ್ತ ಶಕ್ತಿ ಉಂಡು. ಈ ಹರೇ ಕೃಷ್ಣ ಮಹಾಮಂತ್ರ ಉಂಡತೆ ಅತ್ತು ಪವರ್ಫುಲ್ ಆಯ್ನ ಮಂತ್ರ. ತುಲೆ ಒಂದು ಅಜ್ಞಾನದ ಮುಸುಕನ್ನು ನಾಶ ಮನ್ಪುಣಿ. ಅಂಚದ ಮುಲ್ಪ ಉದಾಹರಣೆಲ್ಲ ಕೊರೊಂದುಲೇರು ಬ್ರಹ್ಮಾಜಿ ನಾರದೇರಿಗೆ ದಾದಪಂಡ ಮುಗಲ್ ಕವರಾಯ್ನ ಸೂರ್ಯ ದಾದಾಪೇರು ಇತ ಮುಗಲ್ ಪೋಂಡ ಇತ ನಮ್ಮ ಇತ ಬರ್ಸದ ಟೈಮ್ ಮಾತಾಡಲಿ ಗೊತ್ತುಂಡು. ಮುಗಲ್ ಬತ್ತಂಡ ನಾವು ಸೂರ್ಯ ತೋಜ್ಜತೆ ಅಂಚೆನೆ ಇತ್ತ ನಮ್ಮನ್ ಮಾತ ಇತ್ತ ಅಜ್ಞಾನ ಕವರ್ ಮಂತು ನಮಕ್ ಇತ್ತ ಅಜ್ಞಾನ ಕವರ್ ಆಯ್ನೆಡ್ದ ಅವರ ನಮಕ್ ನಮ್ಮ ಏರಂದೇ ಗೊತ್ತಿಚ್ಚಿ ಪಂಡ ನಮ್ಮನ ಇತ್ತೆ ಮಾಯೆ ಫುಲ್ಲು ನೆಟ್ಟು ಪಾಡ್ದನ್ ಪಂಡ ದೇವರ್ನ ರಡ್ಡು ಶಕ್ತಿ ಉಂಟು. ಆವರಣಾತ್ಮಿಕ ಶಕ್ತಿ ಬೊಕ್ಕ ಪ್ರಾಕ್ಷೇಪಾತ್ಮಿಕ ಶಕ್ತಿ. ಆವರಣಾತ್ಮಿಕ ಶಕ್ತಿ ದಾದ ಮನ್ಪು ನಮ್ಮನ್ನು ಬ್ಲೈಂಡ್ ಮಂತು ಬಿಡ್ಪು ನಮ್ಮ ಏರು ಪನ್ಪುನೇ ಮರಪಾದ ಬಿಡ್ದು ಬೊಕ್ಕ ಪ್ರಾಕ್ಷೇಪಾತ್ಮಿಕ ಶಕ್ತಿ ನಮ್ಮನ್ನು ಒಂಜಿ ಚಟುವಟಿಕೆ ತೊಡಗಾದು ಬಿಡ್ಪು. ಇತ್ತೆ ಉದಾಹರಣೆ ಪನೊಂಡ ಇತ್ತೆ ನಮ್ಮ ಪಿಕ್ಚರ್ ಟಾಕೀಸ್ ಬೊಕ್ಕ ಏನ್ ಪೋತುಜಿ ಏನ್ ಪನ್ಪುನ ಕೇಂದೆ ಬೊಕ್ಕ ಟಿವಿ ಅಂಚೆಂಚಿನ ತೂತೆ ಪಿಕ್ಚರ್ ಟಾಕೀಸ್ ಏನ್ ಇತ್ತು ನೆಟ ಪೋದುಪ್ಪ ಅಂದು ಅಂಚದ ಈ ಪಿಕ್ಚರ್ ಟಾಕೀಸ್ಡ್ ತುಲೆ ಪಣ ಮಾತೆಲ್ಲ ಕುಳ್ಳುದುಪ್ಪಿರತ್ತೆ ಪಿದೈ ಸ್ಟೇಜ್ ಬೊಕ್ಕ ಇತ್ತೆ ನಮ್ಮ ಇಂಚ ಅರ್ಥ ಮಂತೋನೆರಗೋಸ್ಕರ ಏನು ಎಕ್ಸಾಂಪಲ್ ಪನ್ಪುನೆ ಫಸ್ಟ್ ದಾದಾಪುಂಡು ನಮ್ಮ ಪಿಕ್ಚರ್ ಟಾಕೀಸ್ಡ್ ಕುಳ್ಳುದ ಓಕೆ ಎದುರುಡು ಸ್ಕ್ರೀನ್ ಉಂಡು ಪಿರವ್ ಮಾತೆಲ್ಲ ಕುಳ್ಳುದೇರು ಹಾಲ್ಡು ಈ ಹಾಲ್ದ ಲೈಟ್ ಆಫ್ ಆಪುಣತೆ ಅವೇ ಆವರಣಾತ್ಮಿಕ ಶಕ್ತಿ. ಲೈಟ್ ಆಫ್ ಆಂಡ್ ಪಂಡ ನಮಕ್ ನಮ್ಮ ಏರದೆ ಗೊತ್ತಾಯ್ತು ಮರತು ಬುಡಿಯ ಬೊಕ್ಕ ಪ್ರಾಕ್ಷೇಪಾತ್ಮಿಕ ಶಕ್ತಿ ಪಂಡ ಎದುರುಡು ಸ್ಕ್ರೀನ್ ಆನ್ ಆಂಡು ನಮ್ಮ ಐತೊಲೈ ಎಂಟ್ರ್ ಆದು ಬಿಡ್ಪ ಒಂಜಿ ಭ್ರಮೆಕ್ ಅಂಚದ ಈ ಆವರಣಾತ್ಮಿಕ ಶಕ್ತಿ ಪ್ರಾಕ್ಷೇಪಾತ್ಮಿಕ ಶಕ್ತಿ ನಮ್ಮನ್ನು ಟೋಟಲ್ ಆದು ಮುಚ್ಚಿದು ಬಿಡ್ಪ ನಮಗೆ ಗೊತ್ತೇ ಆಪುಚಿ ನಮ್ಮ ಆಯುಷ್ಯ ಪೋಯಿನೇ ಗೊತ್ತಾಪುಚಿ. ಐಕ್ಕೋಸ್ಕರ ಪಣಿ ಮಂತ್ರ ಇತ್ತು ಪವರ್ಫುಲ್ ಪನ್ಪೆರ ಬ್ರಹ್ಮಾಜಿ ನಾರದೇರಿಗೆ ಅಜ್ಞಾನದ ಮಸುಕುನು ನಾಶ ಮನ್ಪುಣಿಗೆ ಪಣ ಅಜ್ಞಾನ ಅರ್ದೆ ಒಂಜಿ ಜೀವಿ ಮುಲ್ಪ ದುಃಖನ ಅನುಭವಿಸವ ಅಂಚದ ಏರು ಜ್ಞಾನಡುಲ್ಲರಿಗೆ ಏರು ಧರ್ಮ ಅಂದು ಮತ್ತು ಗೊತ್ತು ಅಕ್ಲಿಗೆ ಜೀವನ ದುಃಖ ಇಜ್ಜಿ ಅಕ್ಲು ಸುಕ್ಕಟ್ಟೆ ಉಪ್ಪೇರು ಓಲೆ ಉಪ್ಪಡಿ ಎಂಚನೆ ಉಪ್ಪಡಿ ಅಕ್ಲ ಆನಂದಡೆ ಉಪ್ಪೇರು. ಅಜ್ಞಾನಿ ವ್ಯಕ್ತಿ ಮಾತ್ರ ಈ ಭೌತಿಕ ಜಗತ್ತಡು ದುಃಖನ ಅನುಭವಿಸನ ಅಂಚದ ದಾದ ಮನ್ಪುಣು ಮೈನಾದ ಮನಸ್ಸು ನಮ್ಮ ಅಜ್ಞಾನನ ಮತ್ತು ನಾಶ ಮಂತದ ನಮ್ಮ ಮನಸ್ಸು ಬುದ್ಧಿನ ಶುದ್ಧ ಮನ್ಪುಂಡು ಅಂಚದ ಅವು ಶುದ್ಧ ಆಡನೆ ನಮಕ್ ಸತ್ಯ ಪಂಡದು ನಮಕ್ ಗೊತ್ತಾಪುಂಡು ಇಜಿನ ಗೊತ್ತಾಪುಜಿ ಇಜಿನ ಜಿಂಜಾ ಜನ ಫಾಲೋ ಮನ್ಪೇರ ಅವೇ ಸರಿ ಎನ್ನುವ ನಮ್ಮ ಅಜ್ಞಾನ ಅರ್ತುಲೆ ಇತ ಕಲಿಯುಗಡ ಅವೇ ಅಪ್ಪನೆ ಜಿಂಜಾ ಜನ ಓ ಮನ್ಪೇರ ಅವೇ ಸರಿ ಎಂದು
ಐತ ಪಿರವೇ ಪೋಪುನಕ್ಲು ಉಪ್ಪುನ ಹೆಚ್ಚಿನಕ್ಲು ಅಂಚದು ಬ್ರಹ್ಮಾಜಿ ಎಕ್ಸಾಂಪಲ್ ಕೊರ್ಪೆರ್ತುಲಿ ಕಲಿ ಸಂತ್ರನ ಉಪನಿಷತ್ತುಡು ಮುಗಲ್ ಚದುರ್ನೆರ್ದು ಬೊಕ್ಕ ಸೂರ್ಯ ಸಂಪೂರ್ಣವಾದ ಫಲಕುವೆರಿಗೆ ಪಂಡಿತೆ ಮುಗಲ್ ಪೋಂಡ ಸೂರ್ಯ ಫುಲ್ ತೋಜುವೆರು ಅಂಚನೆಗೆ ಮುಸುಕು ದೆತ್ತನೆರ್ದು ಬೊಕ್ಕ ಪರಬ್ರಹ್ಮನ್ ಈಜಿನ ಸರ್ವೋಚ್ಚ ಸ್ವಯಂ ಮಾತ್ರ ಹೊಲಿ ಪಂಡ ನಮಕ್ ದೇವೇರ್ನ ಸಾಕ್ಷಾತ್ಕಾರ ಪಂಡ ಜಾಸ್ತಿ ಅದು ಈ ಉಪನಿಷತ್ ಆತಿ ಈಸಿ ಜೈಕ್ ಮುಲ್ಪ ಬ್ರಹ್ಮನ್ ಶಬ್ದ ಬರ್ಪುಂಡು ಪಂಡ ದೇವೇರ್ನ ಅಕ್ಲೆಗ್ ಪ್ರಕಾಶ ತಿಕ್ಕೊಂಡು ದೇವೇರ್ನ ಬಗ್ಗೆ ಗೊತ್ತಾಪುಂಡು ಬ್ರಹ್ಮನ್ ಸಾಕ್ಷಾತ್ಕಾರ ಆಪುಂಡು ಉಪನಿಷತ್ ಪನ್ಪುಂಡು ಅಂಚದ ಕೂಡ ನಾರದೇರ್ ಕೇಂಡರಿಗೆ ಬ್ರಹ್ಮಾಜಿಡ ದಾದ ಕೇಂಡರು ಓ ಕರ್ತ ಈ ಪುದರ್ಲೇನು ಉಚ್ಚರಿಸವನ ನಗ ನಮ್ಮ ಪಾಲಿಸವಡ ನಿಯಮವು ಮಾತ ನಮ್ಮ ದಾದ ನಿಯಮ ಪಾಲನೆ ಮನ್ಪುಡಿ ಪಂಡರಿ ಪುದರ್ ಪನೋಡು ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಐಕ ಬ್ರಹ್ಮ ಇಂಚ ಉತ್ತರ ಪಂಡರಿಗೆ ಓ ಋಷಿ ನಾರದ ನೆಕ್ಕು ಒವ್ವೇ ನಿಯಮ ಇಜ್ಜಿ ಏರು ಈ ಪುದರ್ನ್ ಶುದ್ಧ ಇಜ್ಜಿನ ಅಶುದ್ಧ ಸ್ಥಿತಿಡ್ ಪುನರಾವರ್ತಿಸವೆರ ಅಕ್ಲು ಪೂರಾ ಪಾಪಡ್ದಲ ಏಕಕಾಲಡ್ ಮುಕ್ತರಾಪರಿಗೆ ತೊಲೆ ನೆಕ್ದಾಲ್ ನಿಯಮ ಇಜ್ಜಿ ಉಲ್ಪ ಕಲಿಸಂತ್ರ ಉಪನಿಷತ್ ಸ್ಪಷ್ಟ ಬ್ರಹ್ಮಾಜಿ ನಾರದನ್ ಲೆತ್ತು ಪನ್ಪೆರು ಓ ಋಷಿ ನಾರದ ನೆಕ್ಕು ಒವ್ವೇ ನಿಯಮ ಇಜ್ಜಿ ಏರು ಈ ಪುದರ್ಲೇನು ಶುದ್ಧ ಉಪ್ಪಡ ಅಶುದ್ಧ ಸ್ಥಿತಿಡ್ ಪುನರಾವರ್ತಿಸವೆರ ಆಕಲು ಪೂರಾ ಪಾಪಡ್ದಲ ಏಕಕಾಲರ್ದು ಮುಕ್ತರಾಪೇರು ಆಕಲು ಪೂರಾ ಬಂಧನರ್ದಲ ಹೊರಕ್ ಬಿಡುಗಡೆ ಆಪೇರು ಆಕಲು ಭಗವಂತಡ ಶಾಶ್ವತ ಆನಂದ ಬೊಕ್ಕ ಅಮರತ್ವನ್ ಪಡೆವೇರು ತುಲೆ ಜಪ ಮನ್ಪುನ ನಮ್ಮ ಬುಡ್ರೆವಲ್ಲ ಏಕ ಪನ್ಪುನೆ ತುಲೆ ನಮ್ಮ ಪಣ್ಣತ್ತಿ ಇಂದು ಹರೇ ಕೃಷ್ಣ ಮಹಾಮಂತ್ರ ಕಲಿ ಸಂತ್ರನ ಉಪನಿಷತ್ತು ಬರ್ಪುಂಡು ತುಲೆ ಮುಲ್ಪ ನಮ್ಮ ತೂವಂದುಲ ಅವೇ ನೆಕ್ಸ್ಟ್ ಪನ್ಪೇರು ಜೀವಡ 14 ಕಲೆ ಉಂಡಿಗೆ ಐಕೋಸ್ಕರನೇ ನಮ್ಮ ಕಲೆ ಆ ಕಲೆ ನುವಾಯರೆಗೋಸ್ಕರನೇ ಈ 14 ಪದ್ದಲೇನು ಕೊಡ್ತೇವೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ 14 ಪದಕ್ಕಳು ಇಜಿನ ಪುದರ್ಲೇನು ಕೊಡ್ತೇರು ಅಖಂಡ ಕೀರ್ತನೆದ ಟೈಮ್ ಪುನರಾವರ್ತನೆ ಮಸ್ತಿ ಎಡ್ಡೆಗೆ ಪಣ ಸಂಕೀರ್ತನ ಮನ್ಪೊಡಿ ಸಂಕೀರ್ತನೆ ಭಾರಿ ಎಡ್ಡೆಗೆ ಮಾತೆಲ್ಲ ಸೇರಿದ ಭಜನೆ ಮನ್ಪೊಡಿ ಹರೇ ಕೃಷ್ಣ ಮಹಾಮಂತ್ರ ಇಲ್ಲಡ್ ಭಾರಿ ಎಡ್ಡೆ ತುಲೆ ಆ ಇಲ್ಲಡ್ ಕಲಿತ ಪ್ರವೇಶನೇ ಆಪುಜಿಗೆ ಕಲಿ ಆ ಜಾಗ ಬಲಿತದ ಬುಡ್ಪುಣಿಗೆ ಮಹಾಭಾರತಲ ವರ್ಣನೆ ಮನ್ಪು ಕೀರ್ತನಂ ಕಲಿನಾಶನಂ ವನಪರ್ವ ನಲೋಪಾಖ್ಯಾನ ಸೆಕ್ಷನ್ ಬರ್ಪುಡು ಕೀರ್ತನಂ ಕಲಿನಾಶನಂ ಕೀರ್ತನ ಕಲಿನಾಶ ಕಲಿ ಆ ಜಾಗ ಉಂತುಜು ಒಲ್ಪ ತುಲೆ ಕಲಿ ಬೇತು ಇಕ್ಲ ಬಗ್ಗು ದೇವರನ ಭಕ್ತಿಗೆ ಮಾತ್ರ ಬಗ್ಗುನೆ ಕಲಿ ಅಲ್ತು ಬಲಿಪೆ ಪಣ ತುಲೆ ಕಲಿ ಜಾಸ್ತಿ ಇಂದು ಕೊರ್ಪುಣೆ ಧರ್ಮದ ನೆಟ್ಟಿ ಏರುಲೆ ಪಣ ಅಕ್ಲೆ ಕೆಲವರ ಪನ್ಪೇರು ಅಂತ ಎಂಕು ನೆಟ್ ಭಾರಿ ಪ್ರಾಬ್ಲಮ್ ಆಪಣ ಕಲಿ ಬುಡ್ಪುಜೆ ನಾವು ನೆತ್ತೊಲೆ ಪ್ರವೇಶ ಮನ್ಪೇರು ತುಲೆ ಭಾರಿ ಬಂಗ ಆಪಣ ಕೆಲವರು ಬತ್ತದ್ಲ ಬುಡ್ಪೇರು ಭಕ್ತಿದ ಪಣ ಕಲಿ ಮಸ್ತ್ ಪ್ರಾಬ್ಲಮ್ ಕಲಿಕೆ ಎಂಚಿನ ಕಣ್ಣು ಗೊತ್ತುಂಡೆ ಪಣ ಕಲಿಕೆ ಏರ್ಲ ಎಡ್ಡೆ ಆಪನ ಇಷ್ಟ ಹೆಚ್ಚು ಪಣ ಎಂಚವರೇನು ಹಾಲು ಮನ್ಪೋಡು ಕಲಿಕ ಆಪನೆಗೆ ಪಣ ಜ್ಞಾನ ಬರ್ರೆ ಬುಡ್ಪುಜು ಪಣ ಜ್ಞಾನ ಬತ್ತನ ಅಕ್ಲು ಉದ್ಧಾರ ಆಪೇರಂದು ಗೊತ್ತು ಅಂಚದ ಅವು ಕಲಿತ ಮೈನಂದು ಅಂಚದ ಕಲಿ ಅಂಚಿನ ಒಂಜಿ ಇಂದು ಐಕ್ಕ ಏನು ಗಿಡಪೊಂಡ ನಮ್ಮ ದಾದ ಮನ್ಪೊಡು ದೇವರನ ಭಕ್ತಿ ಹರಿನಾಮ ಮನ್ಪುನ ನಮ್ಮ ಬುಡ್ರೇನೆ ಬಲಿ ಅಂಚತುಲೆ ನಲ ಮಹಾರಾಜರೇ ನಮ್ಮ ತುಪ ನಲ ಮಹಾರಾಜರ ಧರ್ಮನಿಷ್ಠವಾದ ರಾಜ ಮಹಾಭಾರತಡ್ ವರ್ಣನೆ ಬರ್ಪುಂಡು ಅಂಡಲ ಪಣಿ ನಲ ದಮಯಂತಿನ ಮದಿಮೆ ಅಂಡು ಇಂದ್ರ ವರುಣ ಯಮ ಅಗ್ನಿ 4 ಜನ ಪಿರಪೋಪೇರಿಗೆ ನಲ ದಮಯಂತಿನ ಸ್ವಯಂವರ ಮಂತು ಮದಿಮೆ ಮಂತು ಪಿರಪೋಪೇರಿಗೆ ಪಿದಪೋನಗ ಕಲಿ ಬರೊಂದುಲ್ಲೆಗೆ ಭಾರಿ ಗಡಿಬಿಡಿಟ್ಟು ಕಲಿ ಬರೊಂದುಲ್ಲೆ ಕಲೀಲ ఆయన ಕೈತಳ್ಳು ದ್ವಾಪರ ಉಲ್ಲೆಗೆ ఆయన ಫ್ರೆಂಡ್ ఆయన ನಾಸ್ತಿಕದ ಅಭಿಮಾನಿ ಅಂಜಲ ಅಕಲ್ 2 ಜನ ಫ್ರೆಂಡ್ಸ್ ಅಂಜದ ಕಲೀಲ ದ್ವಾಪರ ಪಣ ಈ ನಾಸ್ತಿಕತೆ ಆ ದ್ವಾಪರ ನಂದು ಅಂಚದ ಐಕ್ ಇಂದ್ರ ಕೇಂಡೆಗೆ ದೂರ ಪೋಂದುಲೆ ಇತ್ತು ಗಡಿಬಿಡಿಟ್ಟು ಐಕ್ಯಾನ ದಮಯಂತಿನ ಸ್ವಯಂವರಗ ಪೋಂದುಲ್ಲೆ ಅಂದು ಸ್ವಯಂವರಗ ದಮಯಂತಿನ ಸ್ವಯಂವರ ಆದ ನಲ ಅಲ್ಲೇನು ಮದಿಮೆ ಆದ ಅಂಡು ನಲ ಅಲ್ಲೇನು ಮದಿಮೆ ಆದ ಅಣ್ಣು
ಅದಕ್ಕೆ ಕಲಿಗೆ ಭಾರಿ ಕೋಪ ಅಂದ ಯಾನ್ ಮದಿಮೆ ಆಡೊಂದಿತ್ತೆ ನಲ ಮದಿಮೇರ ಅವು ಎಂಚ ಸಾಧ್ಯ ಬುಡುಪುಜಾನು ಅಂಚೋದು ಕಲಿಗೆ ಇತ್ತು ಕೋಪ ಬರ್ಪುಣೆ ಯಾನ್ ಅಕ್ಲೇನು ಹಾಲ್ ಮನ್ಪೆನ್ ಅಕ್ಲೇನು ಒಟ್ಟಿಗೆ ಉಪ್ಪೆರೆ ಬುಡೇರ್ನೆ ಬುಡ ಎಂದು ಪನ್ಪುಣು ಕಲಿ ಇಂದ್ರ ಬೊಕ್ಕಲ ಪಂಡ ಇಂದ್ರ ನೆಕ್ ಬೊಕ್ಕಲ ಕಾಯಡು ಪಂಡು ಅವಳು ಎಡ್ಡೆ ಪಾಯಿಂಟ್ ಪಾರ್ದು ಕೊಟ್ಪೇರು ನಲನ ಆಯ್ ಏತೆಡ್ಡೆ ರಾಜ ಹಾಯ್ ಬೊಕ್ಕ ಅಕಲ ಜೋಡಿ ಆತೆಡ್ಡು ಅಂಚದು ಕಲಿಗ್ ಕೋಪ ತಡೆಯೋನರ ಅಪ್ಪುಜಿ ಕೈತಲಿತ್ತನ ದ್ವಾಪರಡ ಪನ್ಪೇರು ಪಣ ದ್ವಾಪರ ಎಂಕ್ ಸಹಿಸೋನೇರ ಅಪ್ಪುಜಿ ಆ ನಲನ್ ಎಂಚಾಡಲ್ ಹಾಲ್ ಮನ್ಪು ಅಕ್ಲೇನ್ ಒಟ್ಟಿಗೆ ಉಪ್ಪೆರೆ ಯಾನ್ ಬುಡ ಎಂದ್ ಅಂಚದು ಕಲಿ ಪ್ರವೇಶ ಮನ್ಪೇರು ಪುಪ್ಪೇರು ಏರೇನು ನಲ ಮಹಾರಾಜನ ಆಂಡ ತುಲೆ ನಲನ ಆತು ಸುಲಭ ದಾಯಪಂಡ ಧಾರ್ಮಿಕರನ್ನ ಆತು ಸುಲಭ ಅಟ್ಯಾಕ್ ಮನ್ಪೇರ ಅಪ್ಪುಜಿ ಅಂಚದ ನಲ ರಾಜನ ಪ್ರವೇಶ ಮನ್ಪೆರೆ ಕಲಿ 16 ವರ್ಷ ಕಾತದೇರಿಗೆ ಯೋಚನೆ ಮನ್ಪ್ಲೆ ಬೇತೇರೆ ಅಂಡಲ ಎಚ್ಚ ಪಂಡ 1 ತಿಂಗಳು 2 ತಿಂಗಳು 6 ತಿಂಗಳು 1 ವರ್ಷ ಆದ ಇಂಚಲ ಬುಡ್ದು ಪೋಯರು ಅಂಡ ಕಲಿ ಆತು ಸುಲಭ ಬುಡ್ಪುಜಿ ನಮ್ಮನು ತುಲೆ ಅರ್ಥ ಮಂತು ನಲ ನಂಚಿನ ರಾಜನ ಪ್ರವೇಶ ಮನ್ಪೆರೆ 16 ವರ್ಷ ಕಾತದನ್ನು ಪಡೆದು ಮಹಾಭಾರತ ವರ್ಣನೆ ಮನ್ಪು 1 ದಿನ ಚಾನ್ಸ್ ತಿಕ್ಕಂಡು ಎಂಚ ಪಂಡ ನಲ ಮಹಾರಾಜರು ಅಂಚದ ಮೂತ್ರ ವಿಸರ್ಜನೆ ಮಂತದು ಬಯ್ಯದ ಟೈಮುಡು ಪಂಡ ಕಾರ್ ಕೈನದಲ್ಲ ದಿಕ್ಕೀಜರಿಗೆ ಅಂಚನೆ ಪೊಗ್ಗುದು ಬುಡಿಯರು ಪೊಗ್ಗುದು ಈಗ ಧಾರ್ಮಿಕ ಕಾರ್ಯ ಕುಳ್ಳಿಯರು ಅವೇ ಟೈಮುಡು ಕಲಿ ಪ್ರವೇಶ ಆಪನು ಕಲಿ ಪ್ರವೇಶ ಆಯಿನ್ನೇ ತಡ ಆರು ಜೂಜುಡು ಗೊಬ್ಬುದು ಅವು ಅದು ಪೂರ ಕಲೆ ಒಂದು ಬೇರೆ ನಲ ಮಹಾರಾಜರು ನಮ್ಮ ಕಥೆಗೆ ಏನ್ ಬೇತೆ ಆದು ಅಂಡ ಲಾಸ್ಟ್ ಧರ್ಮದ ಪಂಡ ಧರ್ಮ ಯಾಪಲ ಬುಡುಪುಜರ್ ದಾಯಪಂಡ ಅರೆಗೆ 4 ಜನ ಎನ್ಮ ವರ ಕೊರ್ಪೇರು ಅಗ್ನಿ ಯಮ ವರುಣ ಬೊಕ್ಕ ಇಂದ್ರ ಐಟು ಯಮರಾಜರು ಒಂಜಿ ವರ ಕೊರ್ದುಪ್ಪೇರು ಪಂಡ ಈ ಧರ್ಮದ ಸಾಧಿನಿ ಯಾಪಲ ಬುಡಾಯ ಅಂಚದ 6 ರಕ್ಷಣೆ ಆಗ್ತದೆ ಅಂಚದ ನಮ್ಮ ಧರ್ಮನ ಯಾಪಲ ಬುಡ್ರೆ ಬಲ್ಲಿ ಅಂಚ ತುಲೆ ಐಡ್ದು ಬೊಕ್ಕ ಆರೆ ಪೂರ ಪಂಡ ಕಲಿಗೆ ಇತ್ತು ಬೊಕ್ಕ ಲಾಸ್ಟ್ ಕಲಿ ಪನ್ಪೇರು ಐಕೊಂಜಿ ಮಹಾಭಾರತಡ್ ಶ್ಲೋಕನೇ ಬರ್ಪುನು ದಾದಪಂಡ ಕಾರ್ಕೋಟಕಸ್ಯ ನಾಗಸ್ಯ ದಮಯಂತ್ಯ ನಲಸ್ಯ ಚ ಋತುಪರ್ಣಶ್ಚ ರಾಜರ್ಷೇ ಕೀರ್ತನಂ ಕಲಿನಾಶನಂ ಅಂಜದ ಅರೆಗ ವರ ಕೊರ್ದು ಬಿಡ್ಪೆ ಕಲಿ ಲಾಸ್ಟ್ ಕಕ್ಕೊಂದು ಪಣ ಅಂಚಂದು ಅದ ಅರೆಗ ಉಂಟೆರೆ ಕುಳ್ಳೆರಂದೆ ಪಣ ದಮಯಂತಿಲ ಆ ಕಾಡು ಒಂಜಿ ಶಾಪ ಕೊರ್ಪೇರು ಪಣ ಎನ್ನ ಕಂಡನಿಗೆ ಈ ಅವಸ್ಥೆ ಬರ್ರೆ ಏರು ಕಾರಣ ಆಯ್ನ ಆಯ್ ನಿರ್ದಲ ಜಾಸ್ತಿ ಶಿಕ್ಷೆನ ಅನುಭವಿಸೋಡು ಅಂಚದ ಕಲಿ ಪ್ರವೇಶ ಪಣ ಎತ್ತು ದುಃಖ ಅನುಭವಿಸೋರು ಬೊಕ್ಕ ಲಾಸ್ಟ್ ಆರು ತಾರಿದ ಮರ ತಾಲೆ ಮರ ಅಂದಕ್ಕೆ ಏನ್ ಬತ್ತೆ ಆ ತಾಲೆ ಮರ ತುಪ್ಪೋದು ಸೇರ್ವೇರಿ ಅಂಚದ ತಾಲೆ ಮರ ಒಯ್ಕ್ಲ ಯೂಸ್ ಆಪುಜಿ ದಯಪಂಡ ಐಟ್ ಕಲಿ ಕುಳ್ಳುಂಡು ತಾಲೆ ಮರಟ್ ಅಂಚದ ಅವು ಮಹಾಭಾರತ ಕತೆ ಬರ್ಪುಂಡು ಅಂಚದ ಕಲಿಗ್ ಎಡ್ಡೆ ಅಂತ ನಕ್ಲೇನ್ ತೂಂಡನೆ ಆಪುಜಿ ಪಣ ಎಂಚ ಆಕ್ಲೇನಿ ಅನ್ ಹಾಲ್ ಅಂಚತ್ತುಲೆ ಈ ಕಲಿಯುಗಡ್ ನಮ್ಮ ಒಟ್ಟಿಗೆ ಉಪ್ಪುನ ಭಾರಿ ಕಮ್ಮಿ ಬೇತೆ ಬೇತೆ ಡೈವರ್ಸ್ ಆಪನೆ ಪಣ ಕಲಿ ಬುಡ್ಪುನೇಜಿ ಕಲಿಗೂ ಎಂಚಿನ ಬುದ್ಧಿ ಪಂಡ ಎಂಚ ಸಪ್ರೇಟ್ ಮನ್ಪುನೆ ಬೇರೆಲ್ಲ ಸರಿಟ್ ಎಡ್ಡೆಡು ಉಪ್ಪೆರ ಬುಡೆ ಅಂಚ ನಮ್ಮ ತುಪ ಕಲಿಯುಗಡು ಕೂಡು ಕುಟುಂಬ ಕಮ್ಮಿ ಬಾರಿ ಕೂಡು ಕುಟುಂಬ ಉಂಡೆ ಬೇತೆ ಬೇತೆ ಆಪೇರಿ ಇಲ್ಲ ಬೇತೆ ಬೇತೆ ಮತ್ತೆ ಮ್ಯಾಹೆಟ್ಟಿಗೆ ಬೇತೆ ಬೇತೆ ಆಪನ್ ದಯಪಂಡ ಅವು ಕಲಿ ತಂದು ಅಂಚದು ನಮ್ಮ ಭಕ್ತಿ ಮಂತನ ಇಂಚಿನ ನಮ್ಮ ಮಿತ್ ಎಫೆಕ್ಟ್ ಆಪುಜಿ ಇದನ್ ಮತ್ತ ನಮ್ಮ ಅರ್ಥ ಮಂತರು ಶಾಸ್ತ್ರ ನಮಗೆ ಬಾರಿ ಪೊರ್ಲು ಇದನ್ ಮತ್ತ ವರ್ಣನೆ ಮನ್ಪುಂಡು ಅಂಚದು ತುಲೆ ಮುಲ್ಪ ಪನ್ಪೇರು ನಾರದೇರು ದೇವೇರ್ನ ಪುದರ್ ಒವ್ವೇ ರೀತಿಡ್ ಜಪಿಸವನೇರ್ದು ಸರಿಯಾದ ಇಜಿನ ತಪ್ಪಾದು ತೆರಿಯಂದೆ ಇಜಿನ ತೆರಿದು ಎಚ್ಚರಿಕೆರ್ದು ಇಜಿನ ಅಜಾಗರೂಕತೆರ್ದು ಅಪೇಕ್ಷಿತ ಫಲಿತಾಂಶನ ಕೊರ್ಪುನ ಖಂಡಿತ ಪಣ ದೇವೇರ್ನ ಪುದರ್ಗ ಆತ ಶಕ್ತಿ ಉಂಡು ಮುಲ್ಪ ಪನ್ಪೇರ್ತಲೆ ಅಂಜನ್ ಮಾತಾಡಲ್ಲ ನಮ್ಮ ದಾಯ ಪನ್ಪುನೆ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮನ್ಪ್ಲೆ ಇಕ್ಕೋಸ್ಕರನೆ ಪಣ ಇತ್ತು ಪವರ್ಫುಲ್ ಆಯ್ನ ದೇವೇರ ಮಂತ್ರ ತುಲೆ ಮುಲ್ಪ ವರ್ಣನೆ ಬರೋನು ನೋಯ್ತು ಬರ್ಪಣೆ ಕಲೀಸಂತ್ರನ ಉಪನಿಷತ್ತರ ಭಾರಿ ಕ್ಲಿಯರ್ ಆದ ನಮಕ್ಕೋಸ್ಕರ ಬ್ರಹ್ಮಾಜಿ ಪಣ ನಾರದೇರ್ ನಮಕ್ಕೋಸ್ಕರನೇ ಪ್ರಶ್ನೆ ಮಂತನೆ ಪಣ ಕಲಿಯುಗದಾಕ್ಲ ಉದ್ಧಾರ ಎಂಚಾವ ಅಂಚದ ದೇವೇರ್ನ ಪುರದ ಮಹಿಮೆನು ತಾರ್ಕಿಕವಾದ ಬೊಕ ಬುದ್ಧಿ ಶಕ್ತಿ ಹಿಡ್ದು ಸ್ಥಾಪಿಸಾರ ಸಾಧ್ಯ ಇಜ್ಜಿಗೆ ಪಣ ದೇವೇರ್ನ ಪುದರ್ಗ ಆತ್ ಶಕ್ತಿ ಉಂಡು ನಮ್ಗೆ ಸ್ವಲ್ಪ ಅರ್ಥವಂತ ಭಕ್ತಿ ನಂಬಿಕೆ ಬೊಕ್ಕ ಪುದರ್ದ ನಿರಂತರ ಪುನರಾವರ್ತನೆದ ಮೂಲಕ
ఆయన ಖಂಡಿತವಾದ ಅನುಭವಿಸೋಲಿ ಪಂಡ ಇಜಿನ ತಿರಿಯೋನೋಲಿ ಪಂಡ ತುಲೆ ದೇವರ್ನ ಪುದರ್ನ ಮಹಿಮೆ ನಮ್ಮ ಜಪಮಂತನೇ ನಮಗೆ ಗೊತ್ತಾಪು ಪಂಡ ದೇವರನ ಪುದರ್ಗೆ ಎತ್ತು ಶಕ್ತಿ ಉಂಡು ಎತ್ತು ಶ್ರದ್ಧೆ ಭಕ್ತಿ ನಂಬಿಕೆ ನೆಟ್ಟು ಶ್ರದ್ಧಾ ಭಕ್ತಿ ನಮ್ಮ ದೇವರನ ಪಂಡ ತುಲೆ ನಮ್ಮ ಎತ್ತು ಶ್ರದ್ಧಾ ಭಕ್ತಿರ್ದ ದೇವರನ ಪುದರ್ ಜಪಮನ್ ಆತ್ ನೆಟ್ಟು ನಮ್ಮ ಪಾಪ ನಾಶ ಆಪುಂಡು ಐಕ್ ಫಲ ಅಂಚ ಪಂಡ ಇತ್ತೆ ಶ್ರದ್ಧೆ ಇಜ್ಜನ ಮುಲ್ಪ ಪನೊಂದುಲೇರು ಫಲ ಅಂತೂ ಬರ್ಪುಣೆ ಅಂತ ಪನ್ಪೇರು ನೆಕ್ ದುಮ್ ಮನ್ಪೇರು ಅಕ್ಲ ತೆರಿದು ಮನ್ಪಡ್ ತೆರಿಯಂದೆ ಮನ್ ಫಲ ಬರ್ಪುಣ ಆಂಡ ತೆರಿದು ಶ್ರದ್ಧಾ ಭಕ್ತಿರ್ದು ಜಪ ಮಂತ್ರ ಐತ ಫಲನೇ ಅಧಿಕ ಪಂಡ ಇದೇನು ಜಪ ಮಂತನೇ ನಮ್ಮ ತೆರಿಯೋನೋಲಿ ಮುಲ್ಪ ನಾರದೇರು ಪನ್ಪೇರು ಬ್ರಹ್ಮಾಜಿ ನಾರದೇರಿಗೆ ಪನ್ಪನೆ ಪುದರ್ದ ಶಕ್ತಿ ನಿಷ್ಪರಿಣಾಮಕಾರಿಯಾದುಂಡು ಐತ ವೈಭವ ವರ್ಣನಾತೀತ ಪಂಡ ಐತ ಪುದರ್ದ ಮಹಿಮೆನ ಪಂಡ ಮುಗಿಪೇರ ಸಾಧ್ಯನೇ ಇಜ್ಜಿಗೆ ದೇವೇರ್ನ ಪುದರ್ದ ಪರಿಣಾಮಕಾರಿತ್ವ ಬೊಕ್ಕ ಅಂತರ್ಗತ ಶಕ್ತಿ ಅಗ್ರಾಹ್ಯವಾದುಂಡು ಅಂಚದು ಮಿತ್ತು ವಿವರಿಸಂಚಿನ ದೇವೇರ್ನ ಪುದರ್ಲೇನು ಪುನರಾವರ್ತಿಸವನ ಮೂಲಕ ನಿಕ್ಕಲ್ ದೇವೇರ್ನ ಪ್ರಜ್ಞೆನ ಸಾಧಿಸವ ಖಂಡಿತ ನಾವು ನಮ್ಮ ಕೃಷ್ಣ ಪ್ರಜ್ಞೆ ಬರ್ಪಂಚದ ಭಗವಂತನ ಪುದರ್ ನಿಜವಾಯ್ನ ಅಭಿರುಚಿ ನಿಕ್ಲೆ ಗುಪ್ಪಡು ಪಣದ ಮುಲ್ಪ ಈ ಕಲೀಸಂದ್ರ ಉಪನಿಷತ್ತಡು ಇದನ್ನು ಪಂತರು ಅಂಚದ ನಮ್ಮ ಇನ್ನು ತುಯ್ಯ ಇನ್ನೇ ಪ್ರಭುಪಾದ ಮುಲ್ಪ ಭಾವಾರ್ಥ ನಮಗೆ ಪಂಪ ನಮ್ಮ ಇನ್ನಿ ಸ್ಟೋರಿ ತುಯ್ನ ಕಲೀಸಂತ್ರನ ಉಪನಿಷತ್ತಡು ಭಾರಿ ಡೀಟೇಲ್ ಆದ ಪಂತೇರು ನಮ್ಮ ಪೂರ ತುಯ್ಯ ದಾಯಪಣ್ಣ ಮುಲ್ಪ ಹರೇ ಕೃಷ್ಣ ಮಹಾಮಂತ್ರ ಪಂತೇರು ಅಂಚದ ತುಲೆ ನೆಕ್ಸ್ಟ್ ಪನ್ಪೇರು ಪ್ರಭುಪಾದು ಚರ್ಚ್ ఒక ದೇವಸ್ಥಾನ ಇಜಿನ ಮಸೀದಿ ಪೂಜನ ಪ್ರಸಾರ ಮನ್ಪೆರೆ ಸಾಧ್ಯ ಆಪುಜಿ ಚರ್ಚ್ ದೇವಸ್ಥಾನ ಮಸೀದಿಲೆಡು ಪೂಜನ ಪ್ರಸಾರ ಮನ್ಪೆರೆ ಸಾಧ್ಯ ಆಪುಜಿ ದಾಯಪಂಡ ಜನೈಟ್ ಆಸಕ್ತಿನ ಕಲೆ ಒಂದೇರು ಆಂಡ ಏರೇ ಆವಡು ಜನಕ್ಲು ಹರೇ ಕೃಷ್ಣ ಮಹಾಮಂತ್ರ ಪಠಿಸರೆ ಸಾಧ್ಯ ಏರೆಗ್ಲ ಮನ್ಪುಲತೆ ನಾಮ ಜಪ ಬಂಗ ಉಂಡ ನಾಲೈ ನಮ್ಮ ಪಣ್ಣೆ ಲೆಕ್ಕನಕ್ಕೆ ಎಂಡು ಅವೇ ಗರುಡ ಪುರಾಣ ನಮ್ಮ ತುಯ್ಯ ಗರುಡರು ಧಿಕ್ಕಾರ ಪನ್ಪೇರು ಅಂಚದ ಪಂಡ ನಾಲೈ ಈತ್ ಎಡ್ಡೆ ಕಂಟ್ರೋಲ್ ಉಂಡು ಮತ್ತೆ ಆಂಡಲ ಜನಕ್ಲಿಗೆ ನರಕಾಗ ಪೋನಲ್ಲಿ ಇಂಚಿನ ಜನಕ್ಲಿಗೆ ದಾದಪ್ಪಡು ಧಿಕ್ಕಾರ ಉಪ್ಪಣ ತೂದಿತ್ತ ತೋಜವೆ ಮುಲ್ಪ ನಮ್ಮ ತೂದಿತ್ತ ಎತ್ತನೇ ಶ್ಲೋಕ ಆ ಕಥೆಯನ್ನು ಭಾರಿ ಪೊರ್ಲುಡು ಗರುಡ ಪುರಾಣ ಪಂದ್ಪುಂಡು ನಾಮದ ಮಹಿಮೆ ಸುಮಾರು ಜಾಗೆಡ್ ವರ್ಣನೆ ಬರ್ಪುಂಡು ತುಲೆ ಒಂಜಿ ನಿಮಿಷ ಏನು ತೋಜವೆ ಮಾತೇರಿಗ್ಲ ದಯಪಂಡ ಎತ್ತು ಪೊರ್ಲುಡು ನೆಟ್ಟು ಪನ್ಪೇರು ಗಡಿ ಗಡಿ ಬರ್ಪುಂಡು ನಮ್ಮ ಶಾಸ್ತ್ರಡ್ ದೇವರನ ಕಲಿಯುಗಡ ವಿಶೇಷವಾದ ದೇವರನ ನಾಮ ಜಪ ಪ್ರತಿಯೊರಿಯೆಲ್ಲ ಮನ್ಪಡಿದೆ ಅಂಚದು ನಾಮ ಜಪವನ್ ಪುನಃ ನಮ್ಮ ಬುಡ್ರೆ ಬಲ್ಲಿ ಅಪ್ಪಲ ಹರೇ ಕೃಷ್ಣ ಮಹಾಮಂತ್ರ ನಮ್ಮ ಜಪ ಮನ್ಪೊಡು ಇವತ್ತು ನೆಕ್ಸ್ಟ್ ಒಂದು ನಮ್ಮಲ್ಲ ಒಂಚು ನಿಮಿಷ ಅಂಚದು ಗರುಡ ಪನ್ಪೆ ತುಲೆ 11ನೇ ಶ್ಲೋಕ ಗರುಡ ಪುರಾಣ 1ನೇ ಅಧ್ಯಾಯ 11ನೇ ಶ್ಲೋಕ ತುಲೆ ಗರುಡ ಭಗವಂತ ಪನ್ಪನೆ ಸುಗಮಂ ಭಗವನ್ನಾಮ ಜಿಹ್ವಾಚ ವಶವರ್ತಿನಿ ತಥಾಪಿ ನರಕಂ ಯಾಂತಿ ದಿಗ್ದಿಗಸ್ತು ನರಾಧಮನ್ ಭಗವಂತನ ಪುದರ್ ಸುಲಭ ನಾಲಿಗೆ ನಮ್ಮ ಅಧೀನಡುಂಡು ಆಂಡಲ ಜನಕ್ಲು ನರಕಗು ಪೋಪುನ ನರಮಾಣ್ಯರೆಗ್ ನರ ಧಮೆರೆಗ್ ಪಣ ನರಾಧಮೆರ್ ಪಣ ಮನುಷ್ಯರನ್ನು ಮಸ್ತ್ ತಿರ್ತದಕ್ ಲೋವೆಸ್ಟ್ ಎಮಂಗ್ ಮ್ಯಾನ್ ಕೈಂಡ್ ಅಕ್ಲೆಗ್ ಧಿಕ್ಕಾರ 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 ತುಲೆ ಗರುಡೆಲ್ಲ ನೆರ್ಪೇರು ಅಂಚದ ಪಣ ಈ ನರಕ ಪೋಪುನೆ ಏರ್ ಪಂಡ ದೇವರನ ಭಕ್ತಿ ಮನ್ಪುಜರ್ ಐನ್ಲ ಗರುಡ ಪನ್ಪೇರು ತುಲೆ ಇತ್ತೆ
ಯಾನು ಭಗವಂತ ಪನ್ಪೇರು ಇಂದು ಗಡ ಪನ್ಪೇರು. ಇತ್ತೆ ಯಾನ ಕಠಿಣವಾಯಿನ ಯಮ ಮಾರ್ಗದ ವರ್ಣನೆನು ತೆರಿಯೋನೆರೆ ಇಚ್ಛಿಸ ಒಂದುಲ್ಲೆ ಈಡ ಭಕ್ತಿ ಇಜ್ಜಂದನಕ್ಲು ಆ ಮಾರ್ಗಡ್ ತಾನೇ ಪೋಪೇರು ದುಲೆ ದೇವೇಡಿಯರ್ ಭಕ್ತಿ ಮನ್ಪುಜರು ಭಕ್ತಿ ಇಜ್ಜ ಅಂಚಿನಕ್ಲು ಓ ಮಾರ್ಗಡ್ ಪೋಪನೆ ನರಕ ಪೋಪೇರು ಆಂಡಲ ನೆರ್ಪೇರು ಗರುಡ ಧಿಕ್ಕಾರ ಒಪ್ಪಣ ಅಂಚಿನಕ್ಲೆ ಆಂಡಲ ಭಾವಾರ್ಥಡ್ ಶಾಸ್ತ್ರದಂಜಿ ಶಬ್ದ ಪಂಡ ಅತ್ಯಂತ ಸುಲಭವಾಯಿನ ದೇವೇರ್ನ ನಾಮ ಇತ್ತನಗೆ ಜಪ ಮನ್ಪೆರೆ ಅಕ್ಕಲ ವಶಟ್ಟೆ ನಾಲಿಗೆ ಎತ್ತನಗೆ ತರೆದೆರ್ತ್ ದರ್ಶನ ಮಂತು ಸ್ತೋತ್ರ ಮನ್ಪೆರೆ ದಿವ್ಯ ಮಂಗಲ ವಿಗ್ರಹ ರೂಪ ಸ್ವರೂಪ ಇತ್ತನ ದೇವಸ್ಥಾನ ಇತ್ತನಲ್ಲ ಈ ಮನುಷ್ಯರ್ ನರಕಗ್ ಬೂರೊಂದುಲ್ತಿರತ ಕಾರಣ ಗೊತ್ತಿಜ್ಜಿ ವೇದವ್ಯಾಸರ್ ಪನ್ಪೇರ್ ಅಂಚದ್ ಐತ ವರ್ಣನೆ ಬರ್ಪುಂಡು ಐದು ಬೊಕ್ಕನೆ ಭಗವಂತ ಇದೇನು ವರ್ಣನೆ ಮನ್ಪೇರ್ ಅಂಚತ್ತುಲೆ ಅಂಚದ್ ಭಕ್ತಿ ಮಂತ ನಮ್ಮ ದೂರ ಪೋಪ ಭಗವಂತನ ಧಾಮಕ್ ಪೋಲಿ ಇಜ್ಜಿಂದ ನಾವು ಭಾರಿ ಬಂಗೊಂಡು ಇತ್ತ ಮುಲ್ಪ ಎಂಚಲ ಅಂದ್ವಾಲಿ ಸೈತನೇರ್ದು ಬೊಕ್ಕ ಅಂತೂ ನರಕಡ್ ಮಸ್ತ್ ಶಿಕ್ಷೆ ಅನುಭವಿಸ ಆಯ್ಕೆ ಎತ್ತೆ ಎಡ್ಡೆ ಭಾಗವತಂ ಕ್ಲಾಸ್ಗೇನೊಂದು ಡೈಲಿ ದೇವರನ ನಾಮ ಜಪ ಮಂತೊಂದು ಮತ್ತೆ ಭಕ್ತಿ ಮಂತೊಂದು ಇತ್ತಂಡ ಶಾಸ್ತ್ರಲೇನ ಅಧ್ಯಯನ ಮಂತೊಂದು ಅವಲ ನಮ್ಮ ಓನ್ ಹತ್ತು ಪನ್ಪು ನಮ್ಮ ಶಾಸ್ತ್ರ ಎಂಚಿನ ಐನ್ ಫಾಲೋ ಮನ್ಪೋಡು ಅದೇ ಅಂಚ ನಮ್ಮ ಪರಂಪರೆ ಇಡಿತ್ತು ನಮಗೆ ಗೊತ್ತಾ ಪರಂಪರೆದಕ್ಲ ಐನೇ ಪನ್ಪೇರು ಶಾಸ್ತ್ರ ಎಂಚಿನೊಂಡು ಪೂರ್ವಾಚಾರ್ಯರ ಎಂಚಿನ ಪಂತರೆ ಐದು ಪಿದೆ ಓಲ ಚರ್ಚೆ ಒಪ್ಪುಜಿ ಸೀದಾ ದೇವರನ್ನ ಲೋಕಗ್ ನಮ್ಮ ಪೋಲೆ ಐನ್ ಫಾಲೋ ಮಂತನ ಈಜು ನಮ್ಮ ಮುಲ್ಪನೆ ಬೂರ್ದು ಮುಲ್ಪಲ ಕಷ್ಟ ಸೈತನೇರ್ದು ಬುಕ್ಕಲ ಕಷ್ಟ ಎತ್ತು ಭಂಗ ಬರೋಡು ಪಿರ ಅವು ಶಿಕ್ಷೆ ಆಣ ಮುಗಿಂಡ ಪಿರ ಬರೋಡು ಪಿರ ಪುಟ್ಟದ್ ಬರೋಡು ಅಮ್ಮನ ಬಂಜಿಡ್ ಕಷ್ಟ ಪಿರ ಬತ್ತದು ಮುಲ್ಪ ಕಷ್ಟ ಪುನರಪಿ ಜನನಂ ಪುನರಪಿ ಮರಣಂ ಜಠರೇ ಶೈನಂ ಓ ಶಂಕರಾಚಾರ್ಯರ್ ಪನ್ಪೇರ್ ಎತ್ತು ಭಂಗ ಉಂಡು ಏ ಸಂಸಾರೆ ಬಡದುಸ್ತಾರೆ ಕೃಪಯ ಪಾಹೇ ಪಾಹಿ ಮುರಾರಿ ಮುರ್ಚಪ್ಪ ತೆರಿನಕ್ಲೆ ಬುದ್ಧಿವಂತರಂತೂ ಈ ಜಂಜಾಟರು ಬೂರೇ ಅಕ್ಲೆ ನುವೇ ಯಾವು ಯಾರು ಭಕ್ತಿ ಮಂತ ದೇವರನ್ನ ಧಾಮಗ್ ಪೊಪ್ಪೆ ಬಂಡದ ಅಕ್ಲ ಇನ್ನು ಸ್ವೀಕಾರ ಮನ್ಪರು ಬುದ್ಧಿವಂತರ ಸ್ವೀಕಾರ ಮನ್ಪರು ಯಾಕೆ ಮುಲ್ಪ ಸುಮೇಧಸ ಬುದ್ಧಿವಂತರು ಅಂದ್ರೆ ನಮ್ಮ ಬುದ್ಧಿವಂತರ ಅಂಡ ದೇವರನ ನಾಮ ಜಪ ಮನ್ಪೋಡು ಏನು ಮುಲ್ಪ ಪನ್ಪೇರು ಅಂಚದ ಇಂಚ ಚೈತನ್ಯ ಮಹಾಪ್ರಭುಲೇನ ಆರಾಧಿಸವನೇರ್ದು ಅಕ್ಲು ಉನ್ನತ ಕಾರ್ಯ ಚಟುವಟಿಕೆನ ಆಚರಿಸವಲೆ ಅಂಚನೆ ಭಗವಂತನ ತೃಪ್ತಿ ಮನ್ಪುನ ಅತ್ಯುನ್ನತ ಧಾರ್ಮಿಕ ಉದ್ದೇಶನ ಪರಿಪೂರ್ಣ ಮನ್ಪೊಲಿ ಅಂಚ ದೇವರ ಆರ್ನ ನಾಮ ಜಪ ಮನ್ಪರ ಅಕ್ಕಳ ಮಸ್ತ್ ಪ್ರಸನ್ನ ಪರಿ ತುಲೆ ಜಪ ಹತ್ತೊಂಜಿಂದು ಆಯ್ನ ಕಲಿಯುಗಡ ವಿಶೇಷವಾದ ಅಂಚ ಲಾಸ್ಟ್ ಪ್ಯಾರಾಗ್ರಾಫ್ ಪ್ರಭುಪಾದ್ ಪನ್ಪೇರ ಪ್ರಭು ಚೈತನ್ಯರ್ನ ಪ್ರಸಿದ್ಧ ಶಿಷ್ಯ ಒರಿಯರು ಚೈತನ್ಯ ಮಹಾಪ್ರಭುನವರ ಶಿಷ್ಯ ಇತ್ತರ ಶ್ರೀಲ ಸಾರ್ವಭೌಮ ಭಟ್ಟಾಚಾರ್ಯರನ್ ಆರ್ ಪನ್ನಂಚೆನೆ ಅಲೌಕಿಕ ದಿವ್ಯ ಭಕ್ತಿ ಸೇವಾ ತತ್ವ ಕಳೆದು ಪೋಯ್ನೇರ್ದವರ ಶ್ರೀಕೃಷ್ಣ ಚೈತನ್ಯರ ಆ ಭಕ್ತಿ ವಿಧಾನನ್ ಕೂಡ ಪರಡಿಸರೆಗೋಸ್ಕರ ಅವತರಿಸದ ಬೈದರು ಕೃಷ್ಣ ಪ್ರೇಮನ ವಿತರಿಸವನ ದಯಾಮಯರ್ ಆರು ಪ್ರತಿಯೊರಿಯಲ ಕಮಲ ಪುಷ್ಪಗ ಜೇಂಕರಿಸವನ ದುಂಬಿಲು ಆಕರ್ಷಿಸವನಂಚಿನ ಚೈತನ್ಯರ್ನ ಪಾದ ಕಮಲೆಗ್ಲ ಹೆಚ್ಚ ಆಕರ್ಷಿತರ ಅವಡು ಚೈತನ್ಯ ಮಹಾಪ್ರಭು ಇದನ್ನ ಪಂಡದ್ ಕೊಡ್ತಾರೆ ಕಲಿಯುಗ ನಮ್ಮದು ಆದ ಮನ್ಪೊಡು ಭಗವನ್ ನಾಮದ ಮಹಿಮೆನ ಭಾರಿ ಸ್ಪಷ್ಟವಾದಮ್ಮ ಶಾಸ್ತ್ರ ನಮಕ್ ವರ್ಣನೆ ಮನ್ಪೊಡು ಸುಮಾರು ಶ್ಲೋಕ ತಿಕ್ಕೊಂಡು ಬೇತ ಪುರಾಣ ತಿಕ್ಕೊಂಡು ಭಗವದ್ಗೀತಾಡಂತೂ ಸುಮಾರು ಕೋಟ್ ಮನ್ಪರು ಪ್ರಭುಪಾದ ನಮಕ್ ಅಂಚ ದೇವರನ ನಾಮ ಜಪವಂತಂಡ ನಮ್ಮ ದೇವರನ ಧಾಮಕ್ ಪೋಲಿ ಇಜಿನ ನಮ್ಮ ಮುಲ್ಪ ಭೌತಿಕ ಜಗತ್ತ ಅಂಜ ನಮ್ಮ ದೇವರನ್ನು ತೆರಿಯೋಡು ತೆರಿನಕ್ಲು ಭಕ್ತಿ ತೊಡಗುವೆ ಭಗವಂತ ಪನ್ಪೇರು ತೆರಿನಕ್ಲು ತುಲೆ ದೇವರೇ ನೇರ ಅರ್ಥ ಮಂತೊಂದೇರ ನೆಂಚ ಗೊತ್ತಾಗ್ಬಿಡುತ್ತೆ ಅಕ್ಲು ಭಕ್ತಿ ಸೇವನೆ ಸಂಪೂರ್ಣ ದೇವರಿಗೆ ಟೋಟಲ್ ಆದ ಸರೆಂಡರ್ ಆದ್ಬಿಡ್ಪೇರು ನಮಗೆ ಗೊತ್ತಾವಣ ಒಲ್ಪ ಬರ್ಕೊಂಡು 15ನೇ ಅಧ್ಯಾಯ ಪುರುಷೋತ್ತಮ ಯೋಗ ಇಟ್ಟು ಭಗವಂತ ಪನ್ಪೇರು ಅರ್ಜುನ ತುಲೆ ಏರು ದೇವರೇನು ತೆರಿಯೊಂದರಿಗೆ ಅಕ್ಲೇ ಪೂರೆಲ್ನ ತೆರಿನಕ್ಲು ಮುಲ್ಪ ಏತ್ ಮಲ ಡಿಗ್ರಿ ಮಂತಲ್ನ ಅಕ್ಲು ದಾಲ ತೆರಿಯೊಂದು ಜನ ತುಲೆ ಕೃಷ್ಣ ಭಗವದ್ಗೀತೆ ಪನ್ಪನೆ ಯಾನ ತುಲೆ ಮುಲ್ಪ ಮಾತೆರೆಗ್ಲ ಶ್ಲೋಕ ತೋಜುನು ಭಗವದ್ಗೀತೆ 15ನೇ ಅಧ್ಯಾಯ
ಅಧ್ಯಾಯದ ಪೂರ್ದರೆ ಪುರುಷೋತ್ತಮ ಯೋಗ ಅಂಚ ದಾದ ಪನ್ನುಂದುಲೆ ಭಗವಂತ ಯೋ ಮಾಮೇವಂ ಅಸಮ್ಮೂಢೋ ಜಾನಾತಿ ಪುರುಷೋತ್ತಮಂ ಜಾನಾತಿ ಪಂಡ ತಿರಿದುಲ್ಲೆರ ಜಾನ್ತೇವ ಜಾನಂತೋ ಬ್ರಹ್ಮಾಜಿ ಬಂತಾರೆ ಈ ಶ್ಲೋಕ 10ನೇ ಸ್ಕಂದ 14ನೇ ಅಧ್ಯಾಯ ಭಾಗವತ पण आता ಜನಕ್ಕೆ ಪನ್ಪೇರಿಗೆ ಆನ ಭಗವಂತನ ತೆರಿ ಒಂದು ಅಂಚ ಇಂಚನ್ आणि ಇಂಕ ಭಗವಂತ ಈರ್ನ ಬಗ್ಗೆ ಗೊತ್ತಾತಜಿನ್ ಜಾನ್ತೇವ ಜಾನಂತೋ ಕಿಂಬಹು ಅಂಚದ ಜಾನತಿ ಪಂಡ ಏರು ತೆರಿದೇರ ಅಂಚದ ಏರು ದೇವರನ್ ತೆರಿದೇರ ನಮಗೆ ಗೊತ್ತಾಪುಂಡು ಏತೋ ಜನ ಪನ್ಪರೆ ಆ ದೇವರನ್ ತೆರಿ ಅಂಚದ ನಮ ಇಂಚ ಅರ್ಥ ಮಂತಲು ಒರೇ ದೇವರನ್ ತೆರಿದೆ ಅಂಚತ್ತುಲೆ ಐಟ್ಲ ಸುಮಾರು ಲೆವೆಲ್ ಉಂಡು ಅಣ್ಣ ಮುಲ್ಪ ಒಂಜಿ ವಿಷಯನ್ ಪನ್ಪೇರು ಭಗವಂತ ಸರ್ವವಿದ್ ಭಜತಿ ಮಾಂ ಸರ್ವಭಾವೇನ ಭಾರತ ಹೇ ಅರ್ಜುನ ಏರು ಏನನ್ನ ಡೌಟ್ ಇಜ್ಜಂದೆ ದೇವೋತ್ತಮ ಪರಮ ಪುರುಷ ಪಂಡದ ತೆರಿಯೋನ್ ಬೇರ ಪಂಡ ಡೌಟ್ ಇಜ್ಜಂದೆ ಏರು ಕೃಷ್ಣನೇ ದೇವೋತ್ತಮ ಪರಮ ಪುರುಷ ಅಂತ ತೆರಿಯೋನ್ ಬೇರ ಆಯ್ ಪೂರೆಲ್ಲ ತೆರಿನ ಹೆಂಗೆ पण आग बखत तेरियोनेर ओला ओरिदुची प्रभुपादला पनु यू अंडरस्टैंड कृष्णा यू अंडरस्टैंड एवरीथिंग अंचद ಏರ್ ಭಗವಂತನ್ ತೆರಿಯೋನ್ ಬೆರ್ತುಲೆ ಆಕಲ ಪೂರೆಲ್ಲ ತೆರಿಯೋಂದೇರ ಆಕಲಿಗೆ ಓಲ ತೆರಿಯರ್ ನನ್ನ ಬಾಕಿ ಇಜ್ಜಿ ಅಂಚ ನಮ್ಮ ಭಗವಂತನ ಬಗ್ಗೆ ತೆರಿಯೋನು ಉಂಡತೆ ಮಸ್ತ್ ಇಂಪಾರ್ಟೆಂಟ್ ಪಂಡ ನಮ್ಮ ಈ ಜಗತ್ತಡ್ ಬಾಕಿ ವಿಷಯ ಕಲ್ತು ಮುಗಿಯರ್ ಇಜ್ಜಿ ಪೊಕ್ಕಡೆ ನಮ್ಮ ಟೈಮ್ ವೇಸ್ಟ್ ನಮ್ಮ ಈ ಜಗತ್ತು ಬೈದಲ್ನ ಐಕತ್ತು ಈ ಇಂದು ಇಂಜಿನ ಪುಸ್ತಕದ ಬದನೆಕಾಯಿ ಖಾಲಿ ಕಲ್ತದ ನಮ್ಮ ಜೀವನ ಹಾಲ್ ಮನ್ಪರೆ ನಮ್ಮ ಬೈದನೆತ್ತು ಅಂಚತುಲೆ ನಮಕ್ ಭೌತಿಕ ಜ್ಞಾನಲ ಬೋಡು ನೈನ್ ಪನ್ಪುಜಿ ಜೋಕ್ಲೆಗ ನಮ್ಮ ಕೊರೋಡು ಈಶೋಪನಿಷತ್ ಪನ್ಪುಂಡು ರಡ್ಡೆಲ್ಲ ಕೊರೋಡು ವಿದ್ಯೆಲ ಬೋಡು ನಮಕ್ ಅವಿದ್ಯೆಲ ಬೋಡು ಅಂಚ ಶಾಲೆಡ್ ಕಲ್ಪನೆಟ್ ಇತ್ತೆ ಆ ಸೈಲೆಂಟ್ ಆತನ್ ಅವು ಆ್ಯಕ್ಚುಲಿ ಅವನು ವಿದ್ಯೆ ಅಂತ ಪನ್ಪೇರ ಅವು ನಿಜವಾದ್ಲ ಅವಿದ್ಯೆ ಬಟ್ ಅವು ಭೌತಿಕ ಮ್ಯಾಟರ್ದ ಬಗ್ಗೆ ಅವು ಕಲ್ಪೋಣ ಹಾ ಮ್ಯಾಟರ್ ಎಂಚಿನ ಕಲ್ಪೋಣ ಅಣ್ಣ ಭಗವದ್ಗೀತಾ ವಾಟ್ ಈಸ್ ಮ್ಯಾಟರ್ ಎಂಚ ಆತನ ಎತ್ತು ಸ್ಪಷ್ಟ 7ನೇ ಅಧ್ಯಾಯತುಲೆ 4-5ನೇ ಶ್ಲೋಕ ಭೂಮಿ ರಾಪೋ ಅಣಲೋ ವಾಯು ಕಂ ಮನೋ ಬುದ್ಧಿ ಅಹಂಕಾರ ಇತಿಯಮ್ಮೆ ಭಿನ್ನಾ ಪ್ರಕೃತಿ ಅಷ್ಟದಾನ್ ಕೃಷ್ಣ ಪನ್ಪೇರು ಅರ್ಜುನ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಮನಸ್ಸು ಬುದ್ಧಿ ಅಹಂಕಾರ ಅಂದು ಏನ ಭೌತಿಕ ಶಕ್ತಿ ಐದು ಪೂರ ವಸ್ತಾಪನೆ ನಮ್ಮ ಶರೀರಲ್ಲ ಐಡ್ದಾತನೆ ಅಂಡ ಭಗವದ್ಗೀತೆ ಸ್ಪಷ್ಟವಾದ ಕಲ್ಪ ಉಂಡು ಓ ಮ್ಯಾಟರ್ ಪಂಡೆ ಇಂಚಿನ ಭೌತಿಕ ವಸ್ತು ಇಂಚ ಒಯ್ದ ಆಯ್ನೆ ಎತ್ತು ಕ್ಲಿಯರ್ ತುಲೆ ಆಧ್ಯಾತ್ಮಿಕ ಶಕ್ತಿ ಎಂಚ ಆಯ್ನೆ ಭಗವಂತನ ಅಂತರಂಗ ಶಕ್ತಿ ಎಂಚಾಂಡ್ ತಟಸ್ಥ ಶಕ್ತಿ ಎಂಚಾಂಡ್ ಬೊಕ ಬಹಿರಂಗ ಶಕ್ತಿ ಎಂಚಾಂಡ್ ಭಗವಂತ ಪೂರ ಪನ್ಪೆ ನಮ್ಮ ಅಲ್ಪ ಮುಲ್ಪ ಮಂಡೆ ಹಾಲು ಮನ್ಪಡು ನಿಜ ಅಂಚದ ತುಲೆ ನಮ್ಮ ಶಾಸ್ತ್ರ ತೂಂಡೊಂಡತೆ ನಾವು ಪೂರಲ್ಲ ಗೊತ್ತಾಪಡು ಬೊಕ್ಕ ಅಲ್ಪ ಮುಲ್ಪ ನಾವು ಪರಡೋಡು ನಿಜ ರಡ್ಡು ಯಾವನು ಪ್ರಭುಪಾದ ಪನ್ಪೇರ್ ಭಗವದ್ಗೀತಾ ಭಾಗವತಂ ನಮ್ಮ ಜನ್ಮ ಸಾರ್ಥಕ ಬೊಕ್ಕ ಚೈತನ್ಯ 4 ಬುಕ್ ಪನ್ಪೇರ್ ಜೀವನದ ಮೈನಾದ ಭಗವದ್ಗೀತಾ ಭಾಗವತಂ ಚೈತನ್ಯ ಚರಿತಾಮೃತ ಈಶೋ ಒಂದು ಭಕ್ತಿ ರಸಾಮರ್ಸಿಂದು ನೆಟ್ ಪೂರೆಲ್ಲ ಪಂತಾರೆ ಪಂಡ ಭಕ್ತಿದ ಕಂಪ್ಲೀಟ್ ವಿಜ್ಞಾನ ಹಾಕ್ಲಿಗೆ ನೆಟ್ಟು ಗೊತ್ತಾಪ ಅಂಚದ ನಮ್ಮಲ್ಪ ಅರ್ಥ ಅಂತಾರೆ ಅಂಚದ ಭಗವಂತನ್ ತೆರಿನಾಕ್ಲು ಪೂರಲ್ಲ ತೆರಿನಾಕ್ಲು ಅಂಚಾಯನೆರ್ದ ಆಕ್ಲು ಸಂಪೂರ್ಣ ಭಕ್ತಿ ಸೇವೆ ನಿರತರ ಆಪೇರು ಆಕ್ಲು ಸಂಪೂರ್ಣ ಭಕ್ತಿ ಸೇವೆ ನಿರತರ ಆಪೇರು ಪನ್ಪುನೇನೆ ನಮ್ಮ ಮುಲ್ಪ ಸ್ಪಷ್ಟವಾದ ಅರ್ಥ ಮಂತರು ಅಂಚ ನೆಕ್ಸ್ಟ್ ಸುಮಾರು ನೆಕ್ಸ್ಟ್ ಕ್ಲಾಸ್ಡ್ ನಮ್ಮ ಕಂಟಿನ್ಯೂ ಮನ್ಪುಗವೆ ಅಂಚದ ಇನಿ ಮಾತೆರೆಗ್ಲ ಗೊತ್ತುಂಡು ಸಂಡೇ ಸ್ಪೆಷಲ್ ಶ್ಲೋಕ ಡೇ ಅತೆ ಅಂಚದ ಆದಿತ್ಯವಾರ ನಮ್ಮ ಸ್ಪೆಷಲ್ ಶ್ಲೋಕ ಡೇ ಅಂಚದ ಶ್ಲೋಕದ ಬಗ್ಗೆ ನಮ್ಮನ್ನು ಮನ್ಪ ಅಂಚದ ಮಾತೆರ್ಲ ಶ್ಲೋಕ ಕಲ್ತದು ಪನೋಡು ಅಂಚ ಶ್ಲೋಕ ಕಲ್ತೊಂದು ಬಾಡು ದಾಯಪಂಡ ನಮ್ಮ ಇತ್ತು ಶ್ಲೋಕ ಕಲ್ಪ ಡೈಲಿ ಅಂಚದ ನಮ್ಮ ಕೋಡೆಲ ಕಲ್ತ ಓಕೆ ಶಾಖ ಪಂಡೆ ಇಂಚಿನ ಓಕೆ 10 ಐಟಮ್ ಅತೆ
ಐತ ಬಗ್ಗೆ ನಾವು ಕಲ್ತಿ ಸುಮಾರು ಶಾಸ್ತ್ರ ನಮಗೆ ಪ್ರತಿಯೊಂದೆಲ್ಲ ಪಂತೆರ ಅಂಚ ನಮಗೆ ದೇವರ ಉನ್ನತೆ ಅತಿ ಎಡ್ಡೆ ನಮ್ಮ ಜೀವನ ಎಡ್ಡೆ ಆಪುಂಡು ನಮಗೆ ಸತ್ಯ ಎಂಚಿನ ಅಂದ್ ಗೊತ್ತಾಪುಂಡು ಬೊಕ ಏರ್ ನಮ್ಮನ್ನು ಮೋಸ ಮಂತೊಂದುಲ್ಲೆ ಅವಲ ನಮಗೆ ಗೊತ್ತಾಪುಂಡು ಒಂದು ವ್ಯಕ್ತಿಗೆ ತೆರಿಯೊಂದು ಪೋಯಿ ಲೆಕ್ಕ ನಾಯ ಗೊತ್ತಾಪುಂಡು ತುಲೆ ಒಂಜಿತೆ ನಮ್ಮ ಒಂದು ವಿಷಯ ಇತ್ತೆ ಗೊತ್ತಿಜ್ಜನ್ ಅಕ್ಲೆಗೆ ಐತ ಬಗ್ಗೆ ದಾಲ್ ನಾಲೆಜ್ ಇಜ್ಜನ್ ಅಕ್ಲೇನು ಎಂಚಲ ಮೋಸ ಮನ್ಪೊಲಿ ಗೊತ್ತಿತ್ತ ನಕ್ಲೇನು ಮೋಸ ಮಂತರ ಆಪುಂಡು ಎಷ್ಟೋ ಜನ ಐತೆ ನಮ್ಮ ಇದನ್ ಮತ್ತ ಕಲ್ತನ ಶಾಸ್ತ್ರದ ವಿಚಾರನ ನಮ್ಮನ್ನ ಏರ್ಲ ಮೋಸ ಮಂತರ ನಮಗೆ ಗೊತ್ತುಂಡು ಏರ್ ಎಂಚಿನ ಪನ್ಪೇರನ್ ಹಿಂಚೆಲ್ಲ ಮಂಗೆ ಮಂತರ ಆಪುಜಿ ತೊಪ್ಪಿ ಪಾಡ್ರೆ ಆಪುಜಿ ಪಂಡ ಈ ಕಲ್ಲಿಯುಗಡೆ ಎತ್ತು ಪಂಡ ತುಲೆ ಅನ್ ಸುಮಾರು ತುಯ್ನ ಎತ್ತು ಜನ ಮೋಸ ಪೋಂದುಲ್ಲೆ ಅಧ್ಯಾತ್ಮಡ್ಲ ಮೋಸ ಪೋಂದುಲ್ಲೆ ಅಕ್ಲೇಕ್ ಹೆಚ್ಚಿನ ಅಕ್ಲೆ ಶಾಸ್ತ್ರದ ವಿಚಾರ ಬಿಡ್ದು ಅಕ್ಲನೇ ಪನ್ಪುನೆ ಬಾಯಿಗೆ ಬತ್ತನೆ ಆ್ಯಕ್ಚುಲಿ ಅವು ಶಾಸ್ತ್ರದ ಇನ್ನು ಮಂದೇರು ಅಂಚೆ ನಮ್ಮ ನೆಟ್ಟು ಕುಲ್ಲುದು ಈ ದೇವೇರ್ನ ವಿಷಯ ಪನೆರ ಕುಲ್ಲುದು ಐಟು ದೇವೇರ ಎಂಚಿನ ಪಂತೆರ ಐನೇ ಪನೋಡಿಗೆ ಜನಕ್ಲೇನು ಮೋಸ ಮನ್ಪುನತ್ತು ಮೋಸ ಮಂತನಕ್ಲ ಅಕ್ಲ ನರಕ ಪೋಪೇರು ಬಾಕಿದ ಅಕ್ಲೆಲ್ಲ ನರಕ ಹೋಯ್ತು ಪೋಪೇರು ಅಂಚದ ಇದನ್ ಮಾತೆಲ್ಲ ಅರ್ಥದ ಪ್ರಭುಪಾದ ಇದನ್ ಪಂತೇರು ಇಜಿನ್ ನಮ್ಮ ಮೋಸ ಪೋಪ ಭಗವಂತಲ ಗೀತಾಡ್ ಪನೆ ನಿಕ್ಕ ಸರಿ ಸಾದಿಡ್ ಪೋಡ ಶಾಸ್ತ್ರ ತುಲ ಓಕೆ ಗುರು ಪರಂಪರೆ ಎಡ್ ಬತ್ತನೆ ಒಂಜಿ ಗುರುನು ಸ್ವೀಕಾರ ಮನ್ಪೊಡು ಅಂಚದ ಐಲ ಪಂತೇರು ಮುಂಡಕ್ ಉಪನಿಷತ್ತು ನಮ್ಮ ಶಾಸ್ತ್ರ ಭಾರಿ ಸ್ಪಷ್ಟವಾದ ಪಂಡ ಏರೆಗ ದಿವ್ಯ ಜ್ಞಾನ ಬೋಡು ಓಕೆ ಐಲ ತುಲೆ ನಮ್ಮ ಶಾಸ್ತ್ರ ಊಲ ಪನ್ಪುಜಿಂದಿಜಿ ಪೂರ ವಿಚಾರನ ನಮಕ್ ತೆರಿಪೋಣ ಅಂಚದ ನಮಕ್ ಏರೆಗ ದಿವ್ಯ ಜ್ಞಾನಡ್ದು ನಮ್ಮ ಹೃದಯ ಪ್ರಕಾಶ ಆಪುಂಡು ದಿವ್ಯ ಜ್ಞಾನ ಹೃದಯ ಪ್ರಕಾಶಿತೋ ಪ್ರೇಮ ಭಕ್ತಿ ಜಹಾ ಹೋಯ್ತೆ ಅವಿದ್ಯಾ ವಿನಾಶ ಜಾತೆ ಅಂಚದ ಪ್ರೇಮ ಭಕ್ತಿ ಒಲ್ಪ ಒಪ್ಪುಣ ಒಲ್ಪ ಅವಿದ್ಯೆ ಪನ್ಪುನ ನಾಶ ಆಪುಣ ಅಂಚ ನಮ್ಮ ಇರೆಗ ದಿವ್ಯ ಜ್ಞಾನ ಬೋಡು ಭಗವಂತನ ತುಲೆ ಮುಲ್ಪ ಮುಂಡಕ ಉಪನಿಷತ್ತು ನೂತೆನ್ಮ ಉಪನಿಷತ್ತು ಅವಲ ಒಂಜಿ ಐಟ್ ಪಂತೇರ್ ತದ್ವಿಜ್ಞಾನಾರ್ಥಂ ಸ ಗುರುಂ ಏವಾಭಿಗಚ್ಚೇತ್ ಸಮಿತ್ಪಾನಿ ಶ್ರೋತ್ರಿಯಂ ಬ್ರಹ್ಮನಿಷ್ಠಾಂ ತುಲೆಂದು ತರೀಕ ದೇವೇರ್ನ ಬಗ್ಗೆ ಸರಿಯಾದ ತೆರಿಯೊಂಡ ತರೀಕ ಭಗವಂತ ಪನ್ಪನೆ ನಮಕ್ ತುಲೆ ಶಾಸ್ತ್ರಡು ದಿವ್ಯ ಜ್ಞಾನನ ತೆರಿಯೋನೆರೆ ಪರಮ ಸತ್ಯಡ ನೆಲೆ ಆಯ್ನ ಗುರು ಪರಂಪರೆಡ್ ಬತ್ತನ ಸದ್ಗುರುನ ಕೈತಡೆ ನಮ್ಮ ಪೋಡು ಅಂಚನ ನಮಗೆ ಸತ್ಯ ಗೊತ್ತಾವ ಈಜಿನ ಗೊತ್ತಾವ ಅಂಚಂದು ಇದೇನೋ ನಮ್ಮುರಣಿ ಮಾತಾರಿಗಳೊಂಜಿ ಕೇನ್ ಮಾತಾ